Kapikadana comedy Bittl season 2. This programme is sponsored by Avish builders private limited, powered by Vijay Vidyut Udyog, co sponsored by power point batteries, Nix masala. Kapikadana comedy Bittl. ಬಂದೋಳ ನಮಸ್ಕಾರ. ಯಾನ್ ನಾರಾಯಣ ಸಜಿಪಾಯನ್. ಎಂಕಲ್ ವರ್ಷ ವರ್ಷಲ ನಮ್ಮ ಕುಡ್ಲ ಒಂಜಿ ವಾರ ವಾರ ಒಂಜಿ ಒಂಜಿ ಇಲ್ಲ ಪೋಪ ನಮ್ಮ ಎಲ್ಲ ಬೋಪನಿ ಬಂಡ ಬೇದ್ದಾಲೇನು ಒಂಜಿ ವ್ಯಕ್ತಿಲೇನು ಆ ತುಳುನಾಡು ಒಂಜಿ ಸಾಧನೆ ಮಲ್ತಿನ ವ್ಯಕ್ತಿಲೇನು ನಾಡು ಬೋಪನ ಎಂಕಲ್ ಕೋಡೆ ಪೋಯ್ ಸರ್ತಿ ಒಂಜಿ ಕಣ್ಣನ ಬಿಡ್ದಿನಿ ನಾಗಸ್ವರ ವಾದಕರ್ನ ಇಲ್ಲಡೆ ಪೋಯ್ ಅಕ್ಲನ ಸಾಧನೆ ಎಂಕಲ್ ನಮ್ಮ ಗುಡ್ಲಾಡ್ ತೋಚ್ ಪೋಯ್. ಈ ಸರ್ತಿ ನಾಡೊಂದು ನಾಡೊಂದು ಬಂದಾಗ ಈ ಜನ ತಿಕ್ಕಂಡು ಪಿಲಿ ಮೈಂದ ಪಣ್ಣೇನು ಪಿಲಿ ಮೈಂದ ಮಡ್ಡೆ ಬಂಡ ಜನಕ್ಲೆ ತುಳುನಾಡು ಗೊತ್ತು ಜನಕ್ಲೆ ಏರ್ಲಜಿ ಮೈಂದ ಬಣ್ಣ. ನಮಸ್ಕಾರ ನಮಸ್ಕಾರ. ಏನು ತೂನ ಖುಷಿ ಆಪಣು ಕೊಂಡಾಟ ಆಪಣು ಹಿಂಗೆ ತಟದ ಬಲಿ ಬರ್ಕಂದ ಆಪಣು ಅಂಚೆ ಬಾಲ್ಯದ ಲೆಕ್ಕ ತೂಜು. ಒಂಜಿ ಮಹಾನ್ ವ್ಯಕ್ತಿ ಬಂದುಲೆ ಮಹಾನ್ ವ್ಯಕ್ತಿ ಬಂಡ ಪಿಲಿತ್ತ ಕಾಲು ವೇಷವಾಟನ ಮಾತ್ರ ಅತ್ತು ಪಿಲಿತ್ತ ಚಡ್ಡಿ ಪಿಲಿತ್ತ ಟೊಪ್ಪಿ ಪಿಲಿತ್ತ ಬೀಲಲ ಬೀಲ ಉಂಡತ್ತ ಎರಡು ಬೀಲಜ್ಜೆ ನೆಂಚಿನ ಮರೆ ಬೀಲ ಬೀಲಲ ಬೀಲ ಎಂಡ ಮಲ್ತು ಕೊರ್ಪ ಮಲ್ತು ಕೊರ್ಪ. ಮಲ್ತು ಕೊರ್ಪ ಚಡ್ಡಿ ಇನಿ ತುಳುನಾಡು ಏತ್ ಪಿಲಿತ್ತನ ಲಾಯ್ಕ್ಲಿ ಚಡ್ಡಿ ಬೊಲ್ದಿನ ವ್ಯಕ್ತಿ ಪಂಡ ಮೈಂದ ಪಂಡ. ತುಳುನಾಡು ಒಂಜಿ ಮೂಜಿ ಒಂಜಿ ಸುಂದರಣ್ಣೆ ಎಂದುಲ್ಲೇರು ಸುಂದರಣ್ಣೆ ಇರೇ ಗೊತ್ತುಪ್ಪು ಪಿಲಿಗೆ ಪೇಂಟ್ ಹಾಕ್ನಾರು ಸುಂದರಣ್ಣೆ ಸುಂದರಣ್ಣೆ ಪೇಂಟ್ ಹಾಕಿಲಾಗ ಏರ್ಲ ಒಂದರ್ನ ಆ ಬಣ್ಣಗಾರಿಕೆ ಅಂಚ ಉಂಡು ಒಂಜಿ ಸುಂದರಣ್ಣೆ ಬೊಕ್ಕ ತಾಲೀಮ್ ಸೀತಾರಾಮಣ್ಣೆ ಸುರುತ ಮರ್ಯಾದೆ ಕುದುರೆ ಹಿಡಿತಿನಾರಿ ಬಾರಿ ಅಂಚ. ಒಂಜಿ ವೈವಿಧ್ಯತೆದ ಊರು ಬಣ್ಣ ನಮ್ಮ ತುಳುನಾಡು. ಆಚಾರ ವಿಚಾರ ಸಂಸ್ಕೃತಿ ಕಲೆ ನೇಮ ಕಂಬುಲ ಓರಾಮ ಯಕ್ಷಗಾನ ಆ ಚೆಂಡೆದ ಪೆಟ್ಟು ಕೇನ್ನಗ ಮೇ ಮರಳುಂಡ ಬರ್ ಮೈದ ಬಣ್ಣ ಬಣ್ಣ ಯಕ್ಷಗಾನ ಬಣ್ಣ ಒಂಜಿ ಗಂಡು ಕಲೆ ನಮ್ಮ ತುಳುನಾಡನ್ನು ಓಡೆ ಓಡೆ ಇಂಡಿ ಪ್ರಪಂಚಕ್ಕೂ ತೊಚ್ಪಾಯ ಅಂಚಿನ ಒಂಜಿ ಗಂಡು ಕಲೆ ಅಂದಾತ ಬಲ್ಲೆ ಅಂದಾತ ಬಲ್ಲೆ ಅಂದೆ. ಅಂಚಿನ ಒಂಜಿ ಗಂಡು ಕಲೆ ಐದು ಪಕ್ಕ ಒಂಜಿ ಉಪ್ಪುನು ಬಂದಾಗ ನಮ್ಮ ಪಿಲಿ ತಾಸದ ಬೆಟ್ಟು ಪಿಲಿ ಬಣ್ಣಗ ಇರೊಂಚೂರು ಆಯರು ಗೊತ್ತಾಂಡು ಇರು ಚಡ್ಡಿ ಪುರ ಆಂಡೆ ಪೊಲ್ಲುದು ಆ ತಾಸದ ಪೆಟ್ಟಿಗೆ ಊರು ತಾಸದ ಪೆಟ್ಟಿಗೆ ಊರದ ಪಿಲಿಕುಳು ನಲಿಪುನ ಪೊರ್ಲು ತುಯನ ಅವು ನಿನ್ನನೆತ್ತ ಅಂದಂದು ಐನ್ ಬುಡ್ದು ಬೇತವ ಬೇತವ ತಾಸದ ಪೆಟ್ಟಿಗೆ ಮೇಯ್ ಮರಳನ್ನಗ್ಲೇ ಮರಳು ಅಂಚಿನ ಒಂಜಿ ವಿಭಿನ್ನವಾದ ಸಂಸ್ಕೃತಿ ನಮ್ಮ ತುಳುನಾಡು. ಅಂದಾತ ಬಲ್ಲೆ ಅಂದಾತ ಅಂದಾತ ಬಲ್ಲೆ ಇರು ಮೈಂದ ಬಣ್ಣ ಅಂದಾತ ಏನ ಪೊಡಿಗಟ್ಟ ಬೊಕ್ಕ ಪಣ ಜೋಶುಡು ಪನ್ಪುಣ್ಯ ಅಂಚ ಬಣ್ಣು ಪಣ ತುಳುನಾಡು ಬಣ್ಣ ಅಂಚ ಬಂದಲೆ ಆ ತುಳುನಾಡು ಇನಿ ಎತ್ತೋ ಜನಕ್ಕೂ ಚಡ್ಡಿ ಬಲ್ದು ಕೊಡ್ತಿನ ಒಂಜಿ ಮಹಾನ್ ವ್ಯಕ್ತಿ ಪಿಲಿಕ್ ಪಿಲಿಕ್ ಮಾರ್ರೆ. ಪಿಲಿಕ್ ಅಂದ್ ಪಿಲಿಕ್ ಪಣ್ಣು. ಪಂಡೆ ಬಕ್ಕ ಬತ್ತ ನಾವು ಅಂಚಿನ ಮೈಂದ ಪಣ್ಣೆ ಏತೋ ಪ್ರಶಸ್ತಿಲೇನು ಅರ್ನ ಜಕ್ಕೆಲ್ಗೆ ಪಾಡೊಂದು ಏತೋ ಪ್ರಶಸ್ತಿ ಕೈಟ್ ತಿತ್ತೊಂದು ನೀನು ಮಾರೆ ಕೈಟ್ ತಿತ್ತೊಂದು ಬಕ್ಕ ಜಕ್ಕೆಲ್ ದಿಜ್ಜಾರ ಬೊಕ್ಕ ದೀನಿ ಜಕ್ಕೆಲ್ ಆರ್ಯಭಟ ಪ್ರಶಸ್ತಿನ ತಿಗದನಾರೆ ಅವು ಕಾಸು ಕೊಡ್ದು ಗೆತ್ತ ಆತ ಗತಿಗೆಟ್ ಬೈಜಮ್ಮ ತಿಕ್ಕದೀನಿ ಬೈದಿನಿ ಅವಲ ಬೈದಿನಿ ಬೈದಿನ ಬೈದಿನ ಬೈದಿನಿ ಅಂಚಿನ ಒಂಜಿ ಮಹಾನ್ ಒಂಜಿ ವ್ಯಕ್ತಿ ಒಂಜಿ ಶಕ್ತಿ ಆರು ಯಾನು ಸತ್ಯ ಪನ್ಪುಂದಾಂಡ ಏತ್ತೋ ಒಂಜಿ ಮೇರ್ ಏತ್ತೋ ಕಡೆಟ್ ಸನ್ಮಾನ ದೆತೊಂದೇರು ಅಂಚಿನ ಒಂಜಿ ನಾಲು ಜನಕ್ಕೂ ಉಪಕಾರ ಆಪಿನ ವ್ಯಕ್ತಿ ಒಂಜಿ ಪೆಟ್ಟು ತಿಂತಿನ ವ್ಯಕ್ತಿ ಪಟ್ಟು ತಿಂತಿನ ವ್ಯಕ್ತಿ ಪಟದಿಂಚಿನ ಅಂದ್ ಅಂದ್ ಇರೇ ಬೇತೆಗೆ ಇಂಕದಲ್ಲ ಬೇತೆಗೆ ಎಂಡ ಅಂದ ಪಟ್ಟು ತಿಂತಿನ ಬನ್ನಿ ತಮ್ಮ ಪಟದಿಂಚಿನ ಅವೇ ಬಣ್ಣತ್ತೆ ಅಂದ ಅವೇ ಬನ್ನಿ ಸರಿ ಇರಗಿಂಚಗೆ ಎಣ್ಣೆ ಸರಿ ಬಿಡು ಇಂಕ ಪೆಟ್ಟು ತಿಂತಿನ ಅಂದ್ಕೆ ಎಂಡಿ ಅಂಚಾತ್ತು ಪಟ್ಟು ತಿಂತಿನ ಪಟ್ಟು ತಿಂತಿನ? ಪಟ್ಟು ತಿಂತಿನ ವ್ಯಕ್ತಿ ಇನಿ ಸಮಾಜಡೊಂಜಿ ಪಿಲಿ ಮೈಂದ ಪಣ್ಣೆ ಪಂಡ ಸಾಧಾರಣ ಗೊತ್ತಿ ಜನಕ್ಲಿ ಏರ್ಲೆಚ್ ಎತ್ ಆರು ಅರ್ನ ಚಡ್ಡಿನ ಪಾಡದಿನಕ್ಲಿ ಏರ್ಲೆಚ್ ಏರ್ನ ಚಡ್ಡಿ ಪಾಡ್ನು ಈರ್ ಪೊಲ್ದು ಕೊಡ್ತೀನ ಪೊಲ್ದು ಕೊಡ್ತೀನಿ ಅಂಚೆ ಬಣ್ಣ ಎನ್ನ ಚಡ್ಡಿ ಬಣ್ಣ ಬೇತೆ ಆಪುನ ಬೇತೆ ಆಪುನ, ಅಂದ್. ಇಲ್ಲಿಕ್ಕೆ ಜಾನ್ ಚಡ್ಡಿ ಪೊಲ್ದು ಪಾಡಂಜಿನ ಏರ್ಲ ಏರ್ಲೆಚ್ ಅಂದ ಏತ್ ಜನಕ್ಕೂ ಟೊಪ್ಪಿ ಇದಿತ್ತೇರು ಏತ್ ಜನಕ್ಕೂ ಆರು ಪೂರ ಇಂಚಿನ ಸರಿ ಬಣ್ಣಮ್ಮ ಟೊಪ್ಪಿ ಪಿಲ್ತ ಅಂಚೆ ಬಣ್ಣ ಈ ಬಣ್ಣಗ ಇಂಚಿಂಚಿನ ಆಪುನು ಅಂದ್ ಬೊಕ್ಕ ಅರ್ನ ಅರ್ನ ಬೀಲ ಬಾರಿ ಶೋಕ ಎನ್ನ ಬೀಲತ್ತಮ್ಮ ಪಿಲಿತ ಬೀಲ ಪಣ್ಣು ಅಂದ್ ಈರ್ ಮೊಡೆಪುನ ಯಾನ್ ರೀತಿ ಮೊಡೆಪುನಿ ಯಾನ್. ರೀತಿ ಬಾರಿ ಬರಲ್ಲ ಪನ್ಪುನ ಕೇಳ ಮಸ್ತ್ ಜನ ಮುರಣಿ ಶ್ರೀಕಾಂತ್ ಬೀಲ ಅಂದ್ರೆ ಅದು ನೋಡ್ಬೇಕು ಅದು ಮೈಂದ ಪಣ್ಣು ಅಂದು ಬೀಲ ಶ್ರೀಕಾಂತ್ ಬಣ್ಣ ಅನ್ಕೆಂದೆ ಮುರಣಿ ಅಂಚಿನ ಒಂಜಿ ಮಹಾನ್ ವ್ಯಕ್ತಿ the success of ನಿಕುಲ್ ಗೊತ್ತು ಬತ್ತೀನಮ್ಮ ಎಂಕ್ಲ ಟಿವಿ ಇರ್ದು ಹಾ TV channel the channel ದಂದು ಇತ್ತಂದು phone ಉಂಡು ಇತ್ತೆ ಎರಡು ಬತ್ತೀರ್ ನೀ ಯಾನು ಜನಕೊಳ್ಳ ಬಾತಿರ್ನು ಒಲ್ಲೇರು ಅಕ್ಲು ಉಲ್ಲೇರು ಪಿರ ಬಿದ ಇಲ್ಲೇರು ಅವು ಏರ್ ಕಡಪುಡ್ನು ಅವು ಕರ್ಕೆರೆ ಮಿತ್ತದ ಕಡಪುಡು ಈ ಪಾತಿರ್ನೇನು ಮುಲ್ತುರ್ದು ಪೋದು ಕರ್ಕೇರೆ ಮುಕ್ಕಲು ಏನು ಪೂರ ಒಟ್ಟು ಮಲ್ಪೇರುತ್ತೆ ಒಟ್ಟು ಮಲ್ತು ಕರ್ಕೇರೆ ಕೊರ್ಪೇರು ಕರ್ಕೇರೆ ವಾಲ್ತಿರ್ದು ಬಿಡ್ಬಿಡಿ ಮಿತ್ತು ಹೋಗ್ನು ಇದು ತೂವೊಂದುಲ್ಲೇರ ಇಲ್ಲ ಪೋನು ಸೇ ಏನು ಅಂಗಿ ಬಾರ್ದಾರ್ಪೆ ಅಂಗಿ ಬಿಡ್ಚಿ ಎಂಚೆಲ್ಲ ಪೋಂಡು ಎಕಡ್ದ ಪೋತು ನಂಗಿ ಇಜ್ಜಂದೆ ಐಕಿ ಅಂಗಿ ಈ ಬಾಡೋಣ ಇಜ್ಜಿ. ಬೊಕ ಮರಿ ನೆನ್ನತ್ತ ಇಜ್ಜಿ ಎಂಚೆಲ್ಲ ಅಂಡು ಎಕಡ್ದ ಪೋತುನ್ಗೆ ನಾನು ಅಂಚಿನ ಉಂಡು ಅಂದ ಉಪ್ಪಡ ಬಿಡಿ ಬಿಡಿ ಅವ ಮಲ್ಲ ಸಂಗತಿ ಜೀವ ಹಾಕೊಂಡತೆ ಆ ಮೈಂದ ಪಣ್ಣನ ಜೀವ ಒಂಜಿ ಟೈಮ್ ಎನ್ನ ಪೊಪ್ಪ ಪನ ಅಂತೇರು ಅವು ತಿಗಲೆತ್ತಿಗೆ ಬೊಕ ಎಂಜಿನ ಆಹಾ ಪಾದಗಲ್ದ ಲೆಕ್ಕಾಗೆ ಒಂಜಿ ಲಾಟ್ ಒಂಜಿ ಆ ಪಿಲಿ ಪೇಂಟ್ ಹಾಕುನಾಗ ಬುತ್ತಂತೆಗೆ ಆಯ್ ಮಲ್ಲ ಗೋಡೆಗೆ ಪೇಂಟ್ ಹಾಕ್ಲೆಕ್ಕ ಬೇರೆ ಬೇರೆ ಆ ಕೋಲ್ ಬತ್ತೊಂದು ಇಂಚ ಉಂತುಂಡು ಆಯ್ ಅಪಗದ ಮೂರು ಜನ ಪೇಂಟ್ ಹಾಕೊಂಡು ತೀರಿಗೆ ಎಂಚಿನ ಇಲ್ಲ ಮಾರೆ ಒರಿಯೇ ಪೈಂಟ್ ಹಾಕುನ್ ಮಗ ಮೂರು ಜನ ಎಂಚಿನ ಪೈಂಟ್ ಹಾಕುನ್ ಆಯ್ತು ಬಣ್ಣ ಪುರ ಬೇತೆ ಬೇತೆ ಕಾರ್ದಾಡಿ ಕೋರಿ ಬೇರೆ ಬೇತೆ ಆಯ್ತು, ಒರಿಯೇ ಹಾಕುನು. ಅಂಚ. ಅಂಚಿನ ಪಿಲಿ ಅಪಗದ ಜೀವದ ದೇಕಿ ಬತ್ತ ದೇಕಿ ಆ ನಮ್ನೆ ಎತ್ತನೆ ಭಾರಿ ಅಗೇಲ ಮೋನೆ ರಡ್ಡು ಮೋನೆದ ಲೆಕ್ಕ ಗತೆ ಇಂಚಿನ ಬ್ರಹ್ಮೇನ ಅತ್ತ ಅಗೇಲ ಅದು ಇಂಚಿನ ಅನ್ಪುಣಗಿದ್ದು ಪಪ್ಪ ಆ ನಮ್ನೆ ದೇಕಿ ಅಂಚ ಮಗ ಮೆರ್ನ ಇರ್ನ ಪಿಲಿನಲ್ಕೆ ಅನ್ವೋಲು ಬಾಳಿಗೆ ಸೋಡ್ದಲ್ಪ ಇನಿವರ ಈ ಒಲಿತ್ತ ಅಪಗ ಯಾನ್ ಇಸ್ತಿದ ಅಂಗಿಗನ ಗೊತ್ತೀನಿ ಇಲ್ಲಿ, ಆ, ಪಪ್ಪನ. ಏತ್ ಮಲ್ಲತ್ತ ಇರುವ ಯಾನಪ್ಪಗ ಏಳನೇ ಕ್ಲಾಸ್ ಹಾ ಹಾ ಯಾನ್ ಏಳನೇ ಕ್ಲಾಸ್ ಇಸ್ತಿರ್ದ ಕುಂಟು ಇಂಚ ಪತ್ತೊಂಬರ್ಪಿನಿ ಅವಳು ಕಾವರ್ ಕ್ರಾಸ್ ವಿಟಲನ್ನಿ ಪಾಡ್ದು ಕೊರ್ಪೇನು ಜಟ್ಟಿ ಅಟ್ಟಿದ್ದು ಇದು ಇಂಚ ಪತ್ತೊಂಬರ್ಪಿನಿ ತೂನಗ ಇರ್ನ ಒರಿಯ ಬಸ್ ಸ್ಟ್ಯಾಂಡ್ ನಲ್ತೊಂದು ಒರಿ ಹಾ ಎಂಚಿನ ಬಾಕಿದ ಬಿಲ್ಲಿ ಓಣಿಡಿ ಪೋತುನು ಅಗಲೆ ಕಡಪುರ್ದ ಆತನು ಎರಡು ಕೂಡ ನಲ್ಪೆರೆ ಬಂಡಿ ನಲ್ಪೆರ ಒಂಜಿ ಜನ ಇರೇನು ಕಾಸು ಕೊಟ್ಟು ನಲ್ಪಾಯಿ ನಾವು ನಲ್ಪಣ್ಣ ಬಟ್ ನಲ್ಪಾಟಿಗೆ ಅಂಚ ಅಂಚೆ ಇರ್ತನೆ ಅಂಚೆ ಬೊಕ್ಕ ಓಣಿ ಐದು ಇರ್ನ ಬೆರಿಯ ಬತ್ತೆ ಒಂಜಿಲ್ಲ ರಡ್ಡಿಲ್ಲ ಮೂಜಿಲ್ಲ ಐನ್ ಇಲ್ಲ ಬೆರಿಯ ಬೈದಿಲ್ಲ ಆ ತಾಸದ ಬಿಟ್ಟು ಪಿಲಿದು ಉಪ್ಪುನ ಮರಲಡು ಇಲ್ಲಡೆ ಪೋನಾಗ 15 ಇರುವ ಅಂಗಿಡು ಐನ ಅಂಗಿ ತಾಳ್ದನು ವಾ ತಾಸದ ಪೆಟ್ಟಿರ್ದಿಲ್ಲ ಪಪ್ಪನ ವಾ ಪೆಟ್ಟಿಲ್ಲ ಇವ್ರಿತ್ತಿನ ಅಬ್ಬಾ ಐನ್ ಯಾನ್ ಮರಪೆರೆಜ್ಜಿ ಇರ್ನ ಕಾರ್ಮ ಪಿಲಿದು ಯಾನ್ ಒಟ್ಟಾರೆ ಪೆಟ್ಟು ಇಂಚಿನ ನೆರ್ಪಿನಂಬೆ ನೆರ್ಪಿನ ಅತ್ತು. ಬೊಕ ಪೆಟ್ಟು ಅಂಚ ಹಾ. ಬನಗ ಪಿಲಿತುನಾಗ ಆ ನಮ್ನ ಆಕರ್ಷಣೆ ಆಯ್ತು ಜನಕ್ಕುಲು ಆಕರ್ಷಣೆ ಬಾರಿ ಗೊತ್ತಾಯ್ತಾ? ಪೊರ್ಲು, ಬಾರಿ ಹಾ, ಪೊರ್ಲು. ನಮ್ಮ ಐಸರ. ತುಳುನಾಡದ ವಾ ಸಂಸ್ಕೃತಿ ಪಿಲಿಲ್ಲ ಮೋನೆ ಸೀರಿಯಸ್ ಉಪ್ಪುಂಡು ಇರ್ನ ತೆಲಿಕ್ಕೆ ಪಿಲಿ ಇಂಚ ಏನೋ ಅವು ಖುಷಿ ಆಯ್ನೆ ಪಿಲಿಟ್ ಸೀರಿಯಸ್ ತೆಲಿಕೆ ಅಂಚೆ ಮಾತೋಣ ಮಾರೆ ಒಂದೇ ಲೆಕ್ಕವು ಆವಡು ಅಂಚಿನ ಮೈಂದ ಪಂಡೆ ಇನ್ನು ಎಂಕ್ಲೆಗ್ ತಿಕೊಂಡೇರು ಅರ್ನ ಧರ್ಮಪತ್ನಿ ಲೆಪ್ಪುಗ ಶ್ರೀದೇವಿ ಅತ್ತ ಇರ್ನ ಬಡಿದಿ ಶ್ರೀದೇವಿ ಅತ್ತು ಜಯಪ್ರದ ಜಯಪ್ರದ ವೇ ವೇಲ ಗೋಪಮ್ಮಲ ಯಾರಿಗೆ ಜಯಪ್ರದ ಶ್ರೀದೇವಿ ಬಕೇರು ದೇವಕಿ ದೇವಕೆಮ್ಮ ಎನ್ನ ಧರ್ಮಪತ್ನಿ ಧರ್ಮಪತ್ನಿ Devakiamma the success of every man is behind a woman ಒಂಜಿ ಕಂಡನೆನ ಒಂಜಿ ನೆತ್ತ ಮಿತ್ತು ಹೋಯ್ತ ಮಿತ್ತು ಸಾಧನದ ಮಿತ್ತು. ಸಾಧನದ ಮಿತ್ತು ಒಂಜಿ ಪೊಂಜೋನ ಪಿರವಡು ಒಂಜಿ ಶಕ್ತಿ ಉಂಟು ಶಕ್ತಿ. ಅಂಚಿನ ದೇವಕೆಕ್ಕ ಒಂಜಿ ಶಕ್ತಿ ನಮ್ಮ ಇತ್ತೆ ಕರ್ಕೇರು ಪಂತೇರು ಮಲ್ಪುಣ್ಣಾಂಡ ಅಕ್ಲೆನ್ ರಡ್ಡ್ ಜನಲ ಲೆಪ್ಪುಲೆ ಎಡ್ಡೆ ಕರ್ಕೇರು ಪಂತೇರು ಅಂಚಾದ ಪಂಡಗ ನಮ್ಮ ಸಾಧನೆ ಮಲ್ತಿನ ಕ್ಲಮಿ ತಕಲಿ ಅಭಿಮಾನ ದಾಯ ಪಂಡಗ ಪೊಂಜವು ಇರೆಗ್ ಒಂಜಿ ಊತ ಕೊಡ್ತಾನೆ ಊತ ಊತ ಒಂಜಿನ ಕೋತ ನಾನು ಅತ್ತತ್ತು ಇರು ಬುರಂದಿಲಕ ಆ ಸುಖಟ್ಟು ಕಷ್ಟೋಡು ಮಾತ ಇರ್ನ ಬೆರಿಯ ಬೈದಿನ ವ್ಯಕ್ತಿ ಎನ್ಪ 100 200 500 600 ಚಡ್ಡಿ ಬಲ್ನಾಗ ಬರಿ ಹಾಕೊಂತಿನ ಬರಿ 60 ಅರು ಮಾರೆ ಬರಿ ಎಂಚಿನ ಅರು ಹಾಕೊಂಡ್- ಕಟ್ಟಮುನಿ ಬರು ಬರಿ ಹಾಕೋಣ ಅತ್ತು, ಅರು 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 ಹಾಕೊಂತೀನಿ ಆರ ಅಮ್ಮಗೆ ದೇವಕ್ಕೆ ಅಮ್ಮ ಅಂದು ಬೊಕ ಓಡಿ ಇರು ಏತ್ತು ದೂರ ಮತ್ತೆ ಪಿಲ್ಲಿನಂತ ಒಂದು ಹೋಪಾರು ಆ ಬೈರಸ್ ನಿಂಚ ಮಲ್ಲ ಮಂಡೆನ್ ಪತ್ತೊಂದು ಇಲ್ಲಿ ಬೈದರಿಗೆ ಅಮ್ಮ ಓ ದೇವರ ಬೈರಸ್ ಪೊದ್ಯೊಂದು ಬಂದಿನಿ ಪಣಲ್ದ ವೆಲ್ಲ ಪ್ರಸಾದ ಮಾರೆ ಅಗೇಲಿತ್ತು ನಾವು ಐನು ಪೊದ್ಯೊಂದು ಬೈದಿನಿ ಮಾರೆ ಈ ಒಯ್ನೇನು ಪಣೊಚ್ಚಿ ಮಾರೆ ಏರ ಪಂಡೆ ಸುಲ್ತ ಪಂಡೆ ಮತ್ತೆ ಆಲ್ವಡಿ ವರಪಿನಿ ಹಾ ಹಾ ಅವು ಐನ್ ಜಂಡೆ ಬತ್ತಾರೆ ಬೇತೆ ಜನ ಬೇತೇನೆ ಜನ ಒಳ್ಳೆಯರು ಪೊಂಜೆ ಒಳ್ಳೆ ವರಪಿನಿ ಅಂತ ಆಪಡವು ಬಲ್ಲೆವು ಅಂಚ ಆ ಮಹಾನ್ ಶಕ್ತಿ ಆ ದಿವ್ಯ ಚೇತನ ಆ ಶಕ್ತಿನ ಒಂಜಿ ತಪಸ್ಸು ಮಂದು ಲೆಪ್ಪು ಮಾರೆ ಬೇಗ ಲೇಪ ಸುರು ಮಂತು ಅಮ್ಮ ಶಕ್ತಿ ವ್ಯಕ್ತಿ ಬರಡು ಬರಡು ಅಮ್ಮ ಬರಡು ಮೊಲ ಮೊಲ ಅಮ್ಮ ಓ ಓ ದ್ಯಾಕೆ ಅಮ್ಮ ಲೆಪ್ಪುನ ಬೇತೆ ಹಾಕು ನಮ್ಮ ಬೇತೆ ಹಾಕ್ಲಿ ಯಾರ ಬತ್ತಲೇಕ ಬೊಚ್ಚು. ಅದೇ ದ್ಯಾಕೆ ಓ ದ್ಯಾಕೆ ಹಾ. ಇಂಚಲ ಅಮ್ಮ ನಮಸ್ತೆ ಅಮ್ಮ ಯಾರಪ್ಪ ವಾ ಕಂಟನಾಗ ಓ ಓ ಕೊರಬ್ಬ ಅರೆಗೊಂಜಿ ಕೊರು ಹೆಂಗ್ ಕೊಂಜಿ ಕೊರಬ್ಬ ಎಂಚಿನಮ್ಮ ಪೈಲೇದಾಗ ಮರ್ದು ಕೊರ್ಪಿನ ಆಯ್ತಬ್ಬ ಇಲ್ಲ ಕಣ್ಣ ಅಪ್ಪ ಸಾಕುನ ಬಾತೇರಿ ಅಲ್ಲ ಯಾರವ್ವ? ಪೈಲಾರಿಯಾಗ ಮರ್ದು ಕೊರ ಸರಿ ಇಲ್ಲ ನಮ್ಮ ಕಾರ್ಪೊರೇಷನ್ ದತ್ತಮ್ಮ ಯಾರವ್ವ? ಕಾರ್ಪೊರೇಷನ್ ಕಾರ್ಪೊರೇಷನ್ ಹಿಡಿದು ಪೈಲೇರದ ಮಾತ್ರೆ ಕೊಡ್ದು ಕಡಬಿಟ್ಟಿರ ಯಾರು ಅಂಚೆ ಏನಿದೆ ಅಮ್ಮ ಯಾರಬ್ಬ ಅಮ್ಮ ಟಿವಿ ದಾಕ್ಲಮ್ಮ ಇಂಕ್ಲು ನಮ್ಮ ಹಾ ಟಿವಿ ಮರ್ದು ಕೊರ್ಪಿನ ಟಿವಿ ಮರ್ದು ಕೊರ್ಪಿನ ಒಂಚೂರು ಪನ್ಲೆ ಓ ಇವತ್ತು ನಮ್ಮ ದರ್ಶನ ಬತ್ತಿನಗಳು ದರ್ಶನ ಆತ ಹಾ. ಸಂದರ್ಶನ ಸಂದರ್ಶನ. ಸಂದರ್ಶನ ಸಂದರ್ಶನ ಬತ್ತಿನ ಪಂಡ ದರ್ಶನ ಎಂಚಿನ ಮಾನೇಚಿರು ನಾವು ದರ್ಶನ. ಕಂದನಿ ಮಲ್ತಿನ ಸಾಧನೆ ಒಂದು ಜನಕ್ಲೇ ತೆರಪಾಗ ಒಳ್ಳೇರು ಬೈದೇರಾ ಎಜ್ಜಿ ಇಂದು ಅಮ್ಮ ರೆಕಾರ್ಡ್ ಆವೊಂದುಂಡು ಟಿವಿ ಫೋನ್ ಉಂಡಿತ್ತೆ ಓಲು ಫೋಂಡು ನಾಯ್ತ ನಮ್ಮ ಉಳ್ಳಾನ ಹಾ. ಓ ದೇವ ಓ ದೇವರ ಮಗನಂಬ ಯಾನೊಂಜಿ ರಾಕೆ ದೆತ್ತು ಬರ್ಪಬ್ಬ ಒದೇ ಪೆಟ್ಟ ಜೀಪೆ ಉಸುಂಟು ನಾದಿ. ರಾಕೆ ದತ್ತೆ ಬತ್ತು ಓಡ್ ರಾಕೆ ದತ್ತೆ ಪುಣ್ಯ ಮರ್ಲೇದಿ ಎಂತಿನ ಬಿ ಪೋಚು ಆತ ರಾಕೆ ದತ್ತೆ ಬರ್ಪೆ ಅನ್ಪೈ ಇಂದ ಯಾನು ಬೇತೆ ಮಾಡೋದು ಬರ್ಪೆ ಅಂದ ಬಂದು ಅಂಚೆ ಬಾಗಿಲು. ಕಟ್ಟದು ಬೊರ್ಚು ಪಾಡು ಅಮ್ಮ ಉಪ್ಪಾಡು ಟೆಕ್ನಾಲಜಿ ದುಂಪೋತುನು ಮಸ್ತ್ ದುಂಪೋತುನು ಒಂತೆ ಪಿರಕನ್ನರ ಬಲ್ಲಿ ಅಮ್ಮಗ ದಾಯಿ ಬುಡ್ನಿ ಆತು ಬೇಕ ಬೋಯರೆ ಅಮ್ಮ ಎಂಚಿನ ಹೋಯ್ನಿ ನೀರು ಪನ್ಪುಡೆ ಅರ್ಥ ಮಲ್ತೊನ್ನಿ ಎಂಚಿನ ಈ ರೀತಿ ರಾವಕ್ಕೆ ಭರತ್ ಕಪ್ಪುದಂದ ಅಂದಮ್ಮ. ಐನ್ ಕೆಂಪು ಮಲ್ಪೆರಾಪುಂಡು ಪಾಪ ಶ್ರೀಕಾಂತೆ ಮಲ್ಪಂದಿನ ಬೇಲೆ ಹೆಚ್ಚಿ ಆಪುನ ಆಯ್ ರಾವಕ್ಕೆ ಇತ್ತೆ ಪಂಡ ಇತ್ತೆ ಕೆಂಪು ಅಂದಮ್ಮ ಇನ್ನ ಕುಜಾಲ್ ಕಪ್ಪು ಮಲ್ಪಡ ಆಪುನ ಬೊಚ್ಚ ಓಡಿ ಆಪುಣ ಬೊರ್ಚಿ ಉಪ್ಪಾಡು ಟೆಕ್ನಾಲಜಿ ಆತು ತುಂಬೋತು ನಮ್ಮ ಇತ್ತೆ ಹಾ ಇರೇನು ಎಂಚ ತೋಜೋಡ್ ಜೀನ್ಸ್ ಎಲ್ಲ ಬನಿಯನ್ಲ ತೋಜೋಡ ಏಳ್ತು ಏರಲ್ಲಿ ಪಕ್ಕಡಿ ಉಪ್ಪಾಜಿ ಬೇರೆ ಎಂಚ ಉಪ್ಪಾಡು ಮಾಡ್ಲಿ ಅಂಚ ಅಂಚ ಅಮ್ಮ ಎಂಚಿನಲ್ಲ ತೋಜಾರ ಆಪುನ ಆಪುನ ಎನ್ನ ಶ್ರೀಮತಿ ಮಗ ಎನ್ನೊಟ್ಟಿಗೆ ಏತ್ ವರ್ಷ 40-45 ವರ್ಷ ಒಟ್ಟಿಗೆ ಬೇರೆ ದಾನ ಲೆಕ್ಕ ತಪ್ಪು ನೀ 40 ನಲ್ಪತ್ತೇನು. ಮೂಜೆ ನಿಂಗೆ 48 48 ವರ್ಷ ಈ ದಂಪತಿಲು ಇನಿ ಆ ಸುಖ ಜೀವನ ದೆತ್ತೊಂದು ಒರಿಯಗೊರಿ ಒರಿಯನೊರಿ ಅರ್ಥ ಮಲ್ತೊಂದು ಬದುಕೊಂದಿಲ್ಲ ಅಮ್ಮ ಅಂಚಿ ಕ್ಯಾಮರಾ ತೂವೊಂದಿಪ್ಲೆ ಅಮ್ಮ ಅದೇ. ಇರ್ನ ಈತೆ ಬರ್ಪುಣಿ ವಾಮ್ಮ ಈತೆ ಈತೆ ಬರ್ಪುಣಿ ಈಟ್ ಬರ್ಪುಣಿ. ಹಾ ಹಾ ಡಬ್ಬ ಹಾ ನಾನು ಒಂಜಿ ಚೂರು ಮೋನೆಗೆ ಪೌಂಡರ್ ಬರೊಂದು ಬರ ಡಬ್ಬ ಪೌಂಡರ್ ಯಾನ್ ಇತ್ತೆ ಬಣ್ಣಿ ಅಮ್ಮ ಇರ್ನ ಮೋನೆನ್ ಬೊಲ್ದು ಮಲ್ಪೆರ ಆಪುಂಡು ಆಪುನ ಎಂಚಲ ಆಪುನ ಬ ಒಂಜಿ ಒಂಜಿ 20 ವರ್ಷ ಕಮ್ಮಿ ಹೇಳ್ತಾರೆ ಆಪುನ ತೂಲ ಉಪ್ಪಾಡಿ ñೊಂಕು ಬರ ಬಲ ಈರ್ ತೋಜ್ ಬರದು ಮಾರ್ಲೇಜಿ ಬಾತಕ್ಕೆ ಐದಕ್ಕೆ ದಿಕ್ಕದ ಬೊಂಜ ಮಾಡೋರು ಪೌಡರ್ ಬೊಕ್ಕಿ ದಿಕ್ಕದ ಬೊಂಜ ಕಾಂಡೆಡ್ ದಿಂಚ ದಿಕ್ಕದ ಬರ ಟೊಲ್ಲ ತಬ್ಬ ಅಂದ. ಒಂಜಿ ಚೂರು ಗೆಲೆ ಮೇನ ತೋಜಿಂದ ತೋಜ ಅಂಚಿನ ಗೆಲೆಮೇನ? ಅಮ್ಮ ವಾಬ್ಬ ಇರೆಲ್ಲ ಅಂಜಿ ತೂಲೇನು ಇರಣ್ ಎಂಚ ತೋಜವೆ ತೂಲೇನು ಅಂಡಬ್ಬ ಆ ಇರೆಗ್ ಒಂದು ಪ್ರಸಾರದಾನಿ ಯಾನು ಇರೆಗ್ ಪನ್ಪ್ಯಾನ್ ಪ್ರಸಾದದ ಉಂಡ ಪ್ರಸಾದ ಒಂದು ಪ್ರಸಾರ ಆಪುಜ ಆನಿ ಆನ್ ಇರೆಗ್ ತೆರ್ಪವೆ ಇರುವೆರ್ಲ ಟಿವಿ ಎದುರು ಕುಲ್ದು ತೋಡ್ಲಿ ಆವು ಮಗ ಆವು ಮಗ. ಆವಬ್ಬ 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 ಬಾರಿ ಖುಷಿ ಆಗಿ ಇನ್ನೊಂದು ಎಡ್ಡೆ ಮನಸ್ಸು ಮಗ ಭತ್ತ ಸಂದರ್ಶನ ಮದ್ಮೆ ಆದ 48 ವರ್ಷ 48 ವರ್ಷ. ಆತೆ. ಅಮ್ಮ ವಾಮ್ಮ ಆತು ವರ್ಷ ನೇನು ತಾಂಗೊಂಡರತೆ ತಾಂಗೊನ್ನಿ ಕಂಡನೇನು ಐಕ ಅದು ದುಡ್ಡು ನೋಡ್ತಾರೆ ಅನ್ಕೊಂಡು ಆತು ಬಾರಿ ಪೊರ್ಲುಡು ಜೀವನ ಒಟ್ಟಿಗೆ ಸಾಗೊಂದು ಅವ್ರು ನನ್ನಲ್ಲ ಪವಾಡ ಅಂಚಿನಿ ಏತು ಜೋಕುಲು ಅಮ್ಮಗೇತು ಮೇರೆಗೇತು ಎರಡು ಜನಕ್ಕೆ ಬೇತೆ ಬೇತೆ ಸಾರಿ ತಪ್ಪು ಎರಡು ಜನಕ್ಕೆ ಒಂಜೇ ಮಗ ಒರಿಯ ಮಗೆ ಒರಿಯ ಮಗೆ. ಹಾ ಹಾ ಒರಿಯ ಮಗೆ ಶಶಿರಾಜಿ ಶಶಿರಾಜ್ ಏನು ಶಶಿರಾಜ ಕಾವರು ನಿಖಲ ಮಗೆ ಅವತ್ತ ಎಂಚಿನ ಬಿಪ್ಪುರ್ತಿ ಮಗ ಶಶಿರಾಜ್ ಕಾವ್ರು ಯಾರ ಮಗೆ ರತ್ನಾಕರ್ ಕಾವರು ನಮಗೆ ಬೊಕ ಬೊಕ ಅವು ಬೇತೇನ? ಅವು ಬೇತೇನೆ ಬೇತಬ್ಬ ಹಾ. ಎಂಗ್ಲೆಗ್ ಆತುದ್ದದ ಎಂಚವು ಹಾ ಎಂಗ್ಲ ಶಶಿರಾಜ್ ಆತಾತ ಐನ ಐನರೆ ಬೂಟಾತ ಆತಬ್ಬ ಮಗೆ ಅಂದು ಶಶಿರಾಜ್ ಶಶಿರಾಜ ಆಯೆ ಬಾರಿ ಮಲ್ಲ ಕ್ರಿಮಿನಲ್ ಮಗ ಒಗೇ ಪೆಟ್ಟೆ ದೀಪತ್ತೆ ಮುಸುಡು ಸೈತ್ಯ ಆತೆ ಭಯ ಮಾರಿದ ಅಂತ ಎಂತನ ಬಿಪ್ಪುರ್ತಿ ಬೇರ್ನ ಏರ್ ಕ್ರಿಮಿನಲ್ ವಕೀಲೆ ಬಂದೆ ವಕೀಲೆ ಅಂದ ಅಮ್ಮ ಪನ್ಪುಣಿ ಕ್ರಿಮಿನಲ್ ವಕೀಲೆ ಅಂಜೆ ಬಣ್ಣತ್ತ ಫೋನ್ ಉಂಡವಳು ಓ ದೇವರೇ ಪೋಂಡ ಕ್ರಿಮಿನಲ್ ಪೋಂಡ ಮುಂತೆ ರಾಬ್ ಜೈನ್ ನನಾಯ್ಜವು ಓ ದೇವರೇ, ಮರಗಟ್ಟಿ ಅಲ್ಲ, ಮರಗಟ್ಟಿ ವಕೀಲೆ ವಕೀಲೆ ವಕ್- ಓಯ್ ಏಡ ಬಾತಿಯಲ್ಲ ಫೋನ್ ಗೆತ್ತ పోతును పోనా. ఎక్కడ పోతున్నావు ವಕೀಲೆ ಮಗ ಕ್ರಿಮಿನಲ್ ಕ್ರಿಮಿನಲ್ ವಕೀಲೆ ಅಣ್ಣ ಅಂಡಬ್ಬ ಆವಡ, ಆವಡ. ವಕೀಲೆ ಒಂಜಿ ಪಿಲಿತ ಚಡ್ಡಿ ಬಲ್ಲುದು ಒಂಜಿ ವಕೀಲೆ ಮಲ್ಪುಂಬಂಡ ಅಂದ. ಸಂಗತಿ ಅಲ್ಲ ಎಡ್ಡೆ ವಿಷಯ ಒಂಜಿ ಧರ್ಮದ ವಿಷಯ ಒಂಜಿ ಪ್ರೊಫೆಷನ್ ಓ ಅಂಡದಾನೆ ಮನುಷ್ಯಗ್ ಆ ಆತ್ಮಸ್ಥೈರ್ಯ ಇತ್ತನ ಎಂಚಲ ಬದುಕು ಸತ್ಯ ಅಂದ್ರೆ నువ్వు ಐಕ ಉದಾಹರಣೆ ಅಂದು ತುಲೆ ಒಂಜಿ ಆ ಎಲ್ಲಿಡೆ ಆ ಸಂಸ್ಕಾರ ಆ ಮಗ ಕಲ್ಪ ಅದು ಮಗನ ವಕೀಲೆ ಮಲ್ದೇರು ಮದ್ಮೆ ಆತನ ಮದ್ಮೆ ಎಂಕ್ಲೆಗ್ ಆತನ ಮಗ ಎಂಕ್ಲೆ ಕಾವನ್. ಮಗಕ್ಕ ಆತನ ಆತನ ಎಂಡ ಯಾನ್ ಎಂಕ್ ವರನಿ ಅವು ಕೇರ್ನಗತ್ತ ಮಗ ಅವು ಆ ಪಾಕ ಜನ ತೂನಾಗ ಎಂಕ್ ಒಂಚೂರು ಅಂಬೇರು ಪಾಪನ పోనుండు పోనుండు ಮಗ ಕಾತನ ಆತನ ಮಗ ಕಾತ ಅಲ್ಲ ಬಾರಿ ಆನೆ ಬುಡಿದಿ ಬಾರಿ ಮಲ್ಲ ಕ್ರಿಮಿನಲ್ ಮಗ ಬಿಸತ್ತಿ ಮಾಡುವತ್ತೆ ನಿತ್ಯಾನು ವಕೀಲೇದಿ ಪನ್ನು ಓ ಮೊಲೆ ದುರ್ದುಂಡಿ ಅಲ್ಲ ಮರ್ಮಲ್ಲ ವಕೀಲೆ ವಕೀಲೇದಿ ಅಲ್ಲ ವಕೀಲೇದಿ ಮಲ್ಲ ವಕೀಲೆ ಮಲ್ಲ ವಕೀಲೆ ಮಲ್ಲ ವಕೀಲೆ ಮಲ್ಲನ ಇಲ್ಲ ಒಟ್ಟರು ವಕೀಲೇದಿ ಅಲ್ಲ ಅಲ್ಲ ಅದು ಬಾರಿ ಮಲ್ಲ ವಕೀಲೆ ಅಲ್ಲ ಮತ ಕೋರ್ಟ್ ಮತ ಮೂಡ್ಯದ ಮತ ಎಡ್ಡ ನಡಪುನ ಮೂಡೆತ್ತು ಮೋಡೆ ಮೂಡ್ಯದ ಕೇಸ್ ಮತ ಅಲ್ಲಿ ಮುರಣಿ ಕಾಸು ಇಟ್ಟದ ಮೂಡೆಲ್ಲ ಕೈನ ಕೇಸ ಅವತ್ತಬ್ಬ ಮೂಡೆಲ್ಲ ಕೈನ ಅಲ್ತ ಮಗ ಮೈಸೂರ್ದ ಬಾರಿ ಸುಜ್ಜ ಮೂಡ ಆತೆ ತಿಪ್ಪರ್ ಆತೆ ತಿಪ್ಪರ್ ಮಗ ಅದು ಪೋವಂದೆ ಹೌದು ಅದನ್ನ ಆತೆ ಜಾತೆ ತಿಪ್ಪರ ಮನೆ ಗೊತ್ತು ಪೋವಂದೆ ಪಕ್ಕ ನಂಗಿದೆ ಮೂಡ ಯಾವ ಏತ ಪನ್ಪಿ ಒತ್ತು ಒತ್ತು ಕೂಡ ಐನಿ ಹೊಣಚ್ಚು ಬಣ್ಣಚ್ಚು ಮಾರೆ ನಂಕದೆ ಆಗಿ ಪಕ್ಕಡೆ ತುಂಬೆ ಅಂಟ್ರಿ ಕನ್ನಟ ನೇಲು ಮಗ ತಾಯಿ ನುಕುದು ಅದು ಅಯ್ಯಪ್ಪ ಅಂಚ ರಾಜ್ ಅದೇ ಅಂಚ. ಮಗೆ ಹ್ಮ್ ಅಂದು ಆವಡ್ ನು ಅಬ್ಬ ಎಂಚ ಅಮ್ಮ ಎಂಚ ಅರ್ನ ಗುಣ ಗುಣ. ಆರು ಅರ್ನ ಬಾರಿ ನಿರ್ಮಲ ಅಂದು ಕೇಂಡೆ ಅರೆ ಪೂರಾ ನಿರ್ಮಲ ಅವಳು ಬಾ ಒಂಜಿ ಅಟಿಲ್ಲ ಕೋಣೆ ಫೋನ್ ನಮ್ಮಗ ಒಂಜಿ ಕೊತ್ತಂಬರಿ ದಿಕ್ಕಂದಿ ಪಿಜಿ ತಿನ್ಪುಣ್ಯ ಇಂಚಿನ ಬಾತುಕೋಲಿಯ ಇಂಚಿನ ಆ, ತಿರ್ತು ಬುರ್ದು ಕ್ಲೀನ್ ಆತ್ ಕ್ಲೀನ್ ಕ್ಲೀನ್ ಒಂಜಿ ತಿಪ್ಪಿ ದಿಕ್ಕಂದು ಹ್ಮ್ ದೆತ್ತದ ಕೇಳಿ ಪಾಡೋಲ್ಲ ಆತ ಪುರು ಕೆಲವು ಪಂಜೋಲ ಅಂಚಿನ ಅಕ್ಲೆ ನಿರ್ಮಲ ಸ್ವಚ್ಛ ಸ್ವಚ್ಛ ಎನ್ನ ಬಿಡುದಿಲ್ಲ ಅಂಚಿನ ಅಲ್ಲಿಗೆ ನಿರ್ಮಲ ಅವಡು ಒಂಜಿ ಎಲ್ಲಿ ವಸ್ತು ಬುರ್ನಲ್ಲ ನಾಯ್ದ ಕಡೆ ನಿರ್ಪಾಲ ಅಂದಿ ಸ್ಟೋರಿಯರ್ನ ಕೇಂದ್ರ ವೇದಿಕೆ ಎಂಕಲ್ನ ನಿನ್ನ ಎಂಕಲ್ನ ಪಾತಿಯರು ಯಾನೊಂಜಿ ಎಲ್ಲಿ ಒಂಜಿ ಅಂಶ ವಾಡ್ನೆ ಒಂಜಿ ಅಂಶ ಬೇತೆ ಕೊಟ್ಟು ಕುಲ್ದು ಪಾತಿಯರು ಅವ ಅಂಚ ರಾತ್ರಿ ಜೆಪ್ಪುನಗಳ ಅಂಚಿನ ರಾತ್ರಿ ಜೆಪ್ಪುನಗ ಮೂಲ್ ಆತ್ ಸ್ವಚ್ಛ ಜೆಪ್ಪುನಗಳ ಸರ್ತ ದಾಲ ಓಲ ಮಂದಿರ ಗಿಂದಿರ ದಾಲ ಕೊಡಿ ಸ್ವಚ್ಛ ಅಂಚ ಜೋಕುಲು ಜೋಕುಲು ಕಾಪಿ ಗೀಟು ಮಾಡ್ಲಿಕ್ಕೆ ಸರ್ತ ಅಂಚ ಆತ ನೀಟು ಕಾಣೆ ಉಂಟಲ್ಲ ಅಂಚೆ ಅವು ಅಭ್ಯಾಸ ಎಂಕ ರಾತ್ರಿ ನಾನು ಒಂಜಿ ಒಂಬರ ಗಂಟೆಗೆ ಇಂತ ಜತ್ತಿರಿಯಟ ಮಗ ಕಾಂಡ ಆಜು ಗಂಟೆಲಿ ಎಂಕೊಂಜಿ ಅಂಚಂಜಿ ಪಿಜಿರೆ ಎಂಕ ಅಭ್ಯಾಸ ಮಗೆ ಶಶಿರಾಜ್ ಶಶಿ ಒಂಜಿ ಒಂಜಿ ಮಗೆ ಒಂಜಿ ಮಗೆ ನಾನಬ್ಬ ಡೌಟ್ ಉಂಡ ಎಂಚಬ್ಬ ಅಂಚೆ ರಾತ್ರಿ ಮಾತ್ರ ಅಂಚೆನೆ ಮಾರೆ ಈ ಅಂಚೆ ಮಾತ್ರ ತೂವಚ್ಚಿ ರಾತ್ರಿ ಮಾತ್ರ ಅಂಚೆ ಪಜಲ್ಡ್ ಸರಿ ಇಲ್ಲ ದಾದ ಒಂಜಿ ಡೌಟ್ ಕೇಳಲಿಕ್ಕೆ ಕೇಳಿ ಮಗೆ ಉರಿಯತ್ತ ಅಂದಪ್ಪ ರಾತ್ರಿ ಸತ್ತಜಿ ಪುನಃ ಇಜ್ಜಿ ದಾಲ ಏನಿದೆ ಜಾನ್ ಮೈನ ಬಣ್ಣ ಮರಲೆ ಎಂಕ ಐನೂರ ಎನ್ನೊಂದು ಬೇರೆ ಆಡು ಅಮ್ಮ ಅಂಚ ಪಿದಾಡ್ನಾಗ ಬರೋ ಪಾಕ ಬರ್ತದೆ ತೋನವರಿಗೆ ಬಾರಿ ಅವನ್ ಸುದ್ದಿ ಬರ್ತದೆ ನಿಂಗೆ ಅಂದಪ್ಪ ಪಿದಾಡ್ನಾಗ ಬಣ್ಣಾಗ ಬಾಲಿ ಅಲು ಒಯ್ಯಾರದ ಪುಣ್ಣು ಮದ್ಮೆ ಬಾರಿ ಬರಲ ಅಲ್ಲಿ ಓಡೆ ಪಿದಾಡ್ನಾಗಲ್ಲ ನಿರ್ಮಲ ಅವಳು ಪೂರ ಬಾರಿ ಸ್ವಚ್ಛ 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 ಪೂರ ಸೀರೆ ತುತ್ತೊಂದೆ ಪೂರ ಪೂರ ಸೀರೆ ತುತ್ತೊಂದೆ ಮಕ್ಕ ತುತ್ತಂದೆ ಎಂಚಿ ನಿರ್ಮಲ ನಿರ್ಮಲ ನೀಟ್ ಅಂಚೆ ಬರೋಡಿ ಮದ್ವೆ ಬಾಯಲು ಒಡೆ ಒಡೆ ಒಯ್ನಪ್ಪ ಒಳ್ಳೆಯ ಮಂಟು ಪನೋಲಿಯ ಪನೋಲಿ ಯಾರನ್ನ ಇದು ನಮ್ಮನ ಬಾವಲಿದ ಮದ್ವೆ ಇನ್ನೋಲಿದು ಇನ್ನೋಲಿಯ ಇನ್ನೋಲಿ ಇನ್ನೋಲಿ ಮನ ಮನ ನಮ್ಮನ ಪೊಡಿತ ಭಾಸ್ಕರ್ ನಮಗೆ ಚನಿಲೆ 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 ಓ ದೇವರ ಅನಿಲೆ ಚನಿಲೆ ನಮ್ಮೆ ಅನಿಲ ಮದ್ವೆ ಬೋಲ್ ಬೋಲು ನೆಕ್ ಮದ್ವೆದ ಮಂಟಪ ಪೊಗ್ಗುನಾಗ ಏರು ಹೊತ್ತಿಗೆ ಗ್ರಾಚಾರ ಬತ್ತಿನ ಶನಿ ಬತ್ತಿನಾಲ ಪಂಡಿಗೆ ನಿಜ ಎಬೆ ಅಂಚಿನ ಜಾಚಿ ನಿನ್ನ ರಾಕೆ ದಾಲ ಅಡ್ಡಜ್ಜಿ ಎಂಚಿನ ಮ್ಯಾಚ್ ಆಪುಜಿ ನಿಕ್ ಸೀರೆ ರಾಕೆಲ್ಲ ಮ್ಯಾಚ್ ಮ್ಯಾಚ್ ಆಪುಜಿ ಮೋಲ್ ಅಲ್ತಿರ್ದೆ ಸೀರೆ ತಿರತ್ತಯ ಸೀದಾ ಮ್ಯಾಚ್ ದಡಿ ಮ್ಯಾಚ್ ಓ ಮ್ಯಾಚ್ ದಡಿ ಅತ್ತಿಯ ಇಲ್ಲಡಿ ಇಲ್ಲ ಬಿರ ರಾಕೆ ಬದಲ್ ಮಾಡ್ತಾರೆ ಓ ದೇವ ಅನಿಲೆ ಮದ್ಮೆಯನ ಆ ಏರನ್ ಏನನ್ನ ಏರನ ಬೆಂಚಿನ ಬಾಕಿ ಮಾಮಿ ಜನ ದಾರ ಅಂಚ ದಾಲ ತಾಳಿ ಕಟ್ಟು ತಾಳಿ ಕಟ್ಟು ಸಣ್ಣ ಅಜ್ಜಿ ತಾಳಿ ಕಟ್ಟಿ ಒಕ್ಕ ಅಂಚ ಆತ ನಿರ್ಮಲ ಆ ನಮ್ಮ ನಿರ್ಮಲ ಅಂಚ ಆ ಪೂಜು ಅಣ್ಣ ಆ ಪೂಜು ನಮ್ಮ ನೀತ ಫೋನ್ ಮಾತ ಅಮ್ಮ ಫೋನ್ ನಮ್ಮ ಹೂವೆ ಫೋನ್ ಫೋನ್ ಸುರುಳಿ ಸುರುಳಿ ಅದು ಫೋನ್ ಉಂಡು ಇಲ್ಲಿಲ್ಲ ಫೋನ್ ಇಲ್ಲಿಲ್ಲ ನಿಕ್ಲಿತ ಇಲ್ಲಿಲ್ಲ ಫೋನ್ ಇಲ್ಲ ಅಂದಬ್ಬ they ಈರು ಒಂಜಿ ಅಕ್ಕಾಡಿ ಕುಲ್ದಾರ ಇರೇ ಗೊತ್ತ ಎಂಚಿನ ಇಲ್ಲಿಲ್ಲಾಗ ಫೋನ್ ಉಂಡು ಬನ್ನೊಂದು ಲೇತೇನು ಇಲ್ಲಿಲ್ಲಾಗ ಫೋನ್ ಆಗ ನಮ್ಮೊಂಜಿ ಖಾಲಿ ಕೈಟ್ ಫೋನ್ ಹಾಕ್ಲಿಕ್ಕೆ ಬೇಜಾರ ಉಂಡಿ ಐಕಿ ಐಕೊಂಜಿ ಒಂದು ತೊಟ್ಟೆ ಸೊಡ್ಡೆ ಮಗ ನಾಲ್ಕು ನಾಲ್ಕು ತೊಟ್ಟೆ ತಕ್ಕುಲಿ ಬತ್ತೊಂದು ಪುಯ್ಯ ಓಡೆ ಬಿದ್ದಾಡ್ನಿ ಅಮ್ಮಲು ನಿನ್ನ ಆಟಿಗುಲಾರ ಹೋಗಿ ನಮ್ಮ ಇಲ್ಲಡೆ ಹೋಗಿ ನಮ್ಮ ಬಾಯರೆ ಇಜ್ಜಿ ಮಾರ ಇದ್ದಿ ನಮ್ಮ ಪಾತಿಯರ್ನ ಮಾತ್ರ ಮುಲ್ತದ್ದು ಬಾಯರೆ ಎಂಚಿನ ನೀ ಮರಲೇದಿ ಮಾಚಕ್ಕೆ ಮದ್ಮೆ ಮಾರೆ ಬೇ ಏ ಬೇ ಚೆಕ್ಕೆ ಪಾಪ ಅರೆ ಅಂಡರ್ಸ್ಟ್ಯಾಂಡ್ ನಿರ್ತು ಅಪ್ಪೆ ಆತ ಎಂಕಿ ಕುಸಾಲ್ ಕುಸಾಲ್ ಬಾತಿರು ಬತ್ತಂಗಿನ ಅಮ್ಮ ಅಮ್ಮ ದಾದ ಗೊತ್ತು ನಿಂತು ನಮ್ಮ ಮುಲ್ ಪಾತೆರಿ ಆತೆ ಅಲ್ಲ ದಿವಾಕರಿ ದಿವಾಕರಿ ಜೋಡಿ ನೀ ಅಕ್ಲು ಪೂರ ಪತ್ತೊಂದುಲ್ಲೇರು ನಮ್ಮನ್ನು ಹಾಂ ಪತ್ತದ ಒಂಜಿ ಕಡೆ ಪೇರ ಗುಡ್ಡು ಗುಲ್ದಿನ ಉಲಾಯ ಪಾಡ್ತೆ ಪೂರ ಐತೆ ಹೆಂಗೆ ನಮ್ಮ ಸೌಂಡ್ ಮಾತ ಆಯ ಪತಿ ಐನು ಪೂರ ಕೊನೋದು ಅವಳು ಆಫೀಸಿಗೆ ಒಂದು ಕೊರ್ಪೇರುತ್ತೆ ಅವು ಅಲ್ತದ್ದು ಫೋನ್ ಸುರುಳಿ ಸುರುಳಿ ಅದು ಫೋನ್ ಇಂಚ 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 ನಮ್ಮ ಫೈರಜ್ಜಿ ನಮ್ಮ ಫೈರಜ್ಜಿ ಇಲ್ಲಿ ಅಲ್ಲ ನಮ್ಮ ಫೈರಜ್ಜಿ ಅವು ಪೋಪುನು ನಮ್ಮ ಮೂಲೆ ಸಂದರ್ಶನ ಬೈದಿನಿ ಆವಡ್ ಮಗ ಕೇಂದ್ರವಲ್ಲಿ ಕೇಣಮ್ಮ ಕೇಂದ್ರ ಬೈದಿನಿ ಅಂತ ಮಲ್ಲಿ ಕೇನ್ ಕೇನ್ ಅಮ್ಮ ಹೋಲ್ತು ಇನ್ನೇನು ಓಯ್ನಬ್ಬ ನೇನು ನಾಯ್ದ ಅಣ್ಣನು ಅಂಚೆ ಬಣ್ಣ ಮಾರೆ ನೇನು ಬಣ್ಣ ಕೊಂಚ ದಾಂಪತ್ಯ ಜೀವನಗೂ ಕಾರ್ದಿನಾಗ ಅಂದ ಒಂಜಿ ಕೆಲವು ಸಿಗುತ್ತೆ ಕೆಲವು ಇನ್ಸಿಡೆಂಟ್ ಈರ್ವರ್ ಮಾಡಿ ಪಟ್ಟ ಕುಡ್ಲಿ ಬಿಪುತಿ ಶುರು ಮಾಡ್ತೀರಾ ಬಾರಿ ತುಲೆ ಬಂದಲೆ ನೆಟ್ಟು ಉಪ್ಪುನು ಜೀವನ ಒಂದು ಉಪ್ಪು ನೆಟ್ಟು ಆ ರಡ್ಡು ಜೀವಲು ಏತ್ತು ಒಂಜಿ ಖುಷಿಟ್ಟು ಏತ್ತೊಂಜಿ ಉಲ್ಲಾಸ ಆನಿ 48 ವರ್ಷಗೂ ಸ್ಟಾರ್ಟ್ ಆಯಿನ ಉಲ್ಲಾಸ ಇತ್ತಲ್ಲ ಅವೇ ಮೂಡ್ಡುಲ್ಲೇನು ಬಗದ ಆದಂಡು ಮನುಷ್ಯದ ಆಲಜಿ ಏರ್ಲ ಗ್ಯಾರಂಟಿ ಅತ್ತು ಜೀವನೋಡು ಖುಷಿ ಉಪ್ಪುಗ ತೆಲ್ತೊಂದು ನಲ್ತೊಂದು ನನ್ನೆಲ್ಲ ದೇವ್ರ ನಿಕ್ಲೆಗೆ ಆಯುಷ ಕೊರೋಡು ಬಾಕಿ ದಕ್ಕಲು ತೂದು ಕಲ್ಪೋಡು ನಿಕ್ಲೇನು ಐಕ್ ಬೈದಿನಿ ಎಂಗ್ಲು ಕಣ್ಣಲ್ಲಿ ಬಡಿದಿನ ಅನ್ಯೋನ್ಯತೆ ಮುಕ್ಕಲು ಓಲು ಸಂಗಮ ತಿನಿಗೇನ್ಗ ಅಮ್ಮ ಓಲು ಸಂಗಮ ಸಂಗಮ ಮಗ ಮೊಲಿಗೆ ಎಂದಪ್ಪು ಒಂಜಿ ಮೋಕೆ ಬಂದು ಅವು ಯಾನು ಈ ನಿಕ್ಲು ಈತ್ ನೆಟ ಈತ್ ಹೊರ್ತು ಪಾತೇರಿ ಯಾನು ಅವು ರಡ್ಡು ಜಂತಲ ಆ ಕಣ್ಣಡು ಏತ್ತು ನಿಕ್ಲು ಕುಶಾಲ್ಕು ಪಾತೇರ್ನಲ್ಲ ಒಂಜಿ ಮೋಕೆ ತೋಜಿನ ತನಿಕ್ ಒಂದು ತೋಜುನು ಪೆರಾಗಿ ಅವು ಈ ಪಣ್ಣಗ ವೈರಾಗ್ಯ ಬತ್ತಲೆಕ್ಕ ತೋಜುನಿ ಇದ್ದತ್ತ ಒಂಜಿ ಅನ್ಯೋನ್ಯತೆ ಉಲಾಯ್ದ ಒಂಜಿ ಪ್ರೀತಿ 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 ಓಡೆ ಮುಟ್ಟ ಪಣ್ಣಗ ಮಗ ಈ ಪಣ್ಣ ನಂಬ ಮದನೋತ್ಸಾಹ ಪಂಡ ನಂಬ ಯಾನು ಏತು ಕೊಡ್ತು 12 ಗಂಟೆ ರಾತ್ರಿ 1 ಗಂಟೆ ರಾತ್ರಿ ಬರ್ತದೆ ಬಾಕಿ ಓಟು ಪಿನಿ ರಾತ್ರಿ ತಿರ್ಗೊಂದು ಪಿಲಿ ಪಿಲಿ ಅಂತಲ್ಲ ಪಿಲಿ ಪಿಲಿತೇಸ ಬಿದ್ದಾಡ್ನಾಗ ಆಟೋ ಗಿಟೋ ಆಟೋ ಮತ ಪೋನಾಗ 12 ಗಂಟೆ ರಾತ್ರಿ ಬತ್ತಂಡಲ್ಲ ಮಗ ಕಾಲಿ ಬಾಕಿ ಕೊಟ್ಟು ದೊರಕಲ್ ಹಾಕೋಲತ್ತ ಕಾಲಿ ಒಂದೇ ಒಂದು ಶಬ್ದ ದಾಕಿ ದೊರಕಲ್ ಹಾಕದ ಬಾಗಿಲು ತಾನು ಬಾಗಿಲು ನತ್ತಬ್ಬ ಇನ್ನು ಮಾತೆಲ್ಲ ಒತ್ತೊಂಡ್ರೆ ಬಲ್ಲಿ ನಮ್ಮ ಬೇರೆ ಹೊರ ನಡ್ತೊಂದು ಬರ್ಪುನ ಫೋರ್ಸುಡು ಮಗ ಆ ಇಜ್ಜ ಅನ್ನ ಮತ್ತೆ ಏಸ ಮಲ್ತು ಬರ್ಪುನ ಮಗ ಇಲ್ಲ ಅಡ್ಲ ರೊಕ್ಕ ಸೇರ್ಲಕ್ಕನೆ ಬರ್ಪುನ ಮಗ ಮೇರೆ ಅತ್ತ ನಡೆ ತೊರ್ತಿರ್ದ ನನ್ನ ಸೈತೆ ಹೋಗಂದು ಲಕ್ಕೊಂಡು ಬೇಟದಲ್ಲ ಅಂಚದಾಳಜ್ಜಿದೆ ಅಂಚ ನುಪ್ಪಾಡ್ರೆ ಪಣಿಯರ್ ನೆಜ್ಜಿ ನುಪ್ಪು ಪಾಡ್ರೆ ಪಣಿಯರ್ ನೆಜ್ಜಿ ನುಪ್ಪು ವಲಸು ದಾಂಡು ಕೈದಕ್ಕೆ ನೀರು ಕೊಡು ದಾಂಡು ಮೊಣಸು ಕುಳ್ಳಾಗ ಎದ್ದನೆಟ್ಟು ಗಾಳಿ ಬಾಟ ಸುಮಲ್ತಾರತ್ತ ಫ್ಯಾನ್ ಇದ್ದ ಫ್ಯಾನ್ ಉಂಡು ಗಾಳಿ ಯಾವ್ಜಿ ಕೈತಾಳ ದಿಕ್ಕಾಡು ಗಾಳಿ ಕೈತಾಳ ದಿಕ್ಕಾಡು ಗಾಳಿ ಅಂಚತ್ತ ಮಗ ಮೇ ಓ ಮೇ ತಜ್ಪ ಅವು ಪಣ್ಣಗ ಮಗ ಉಪ್ಪುನಿ ಒಂಜಿ ಕಂಡನೆ ತಂಬ ಮರಕಟ್ಟೆಲ್ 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 ಫೋನ್ ಅಡ್ಡ ಬೊಕ ಮಾತ್ರೆ ನಾಲ್ಕು ಕಂಡನಿ ಉಂಡ ಓ ಮೇಲೆ ಬಿಪುರ್ತಿದ ಮಾರಿ ಸಂತಾನು ಯಾನ್ ಎಂಚಿನ ಪಂಡಿನಿ ಕಂಡನಪ್ಪ ಅಣ್ಣಗ ಹೊರವರ ಕೆಲವು ಸರ್ತಿ ಮಾತಲ್ಲ ಇರಗಿಲ್ಲ ಈ ಪಿಲಿತ ಚಡ್ಡಿ ಬೋಲ್ದಿನ ತಂದೆ ಬಾಕಿದ ಪೂರ ಆತು ಎಂಚಿನ ಸಜಿಪ ದಾದವಾತಿ ದಾದವನ್ ಪುಣ್ಯ ಅಮ್ಮ ದಾದವಣ್ಣಿ ದಾದವಣ್ಣಿ ಇತ್ತೆ ಒಂಜಿ ಅಪೂರ್ವವಾಯಿನ ಒಂಜಿ ವಸ್ತು ತಿಕ್ಕಣತ್ತೆ ಒಂಜಿ ಒಂಜಿ ವಸ್ತು ಅವು ಒಂಜೆ ಪೀಸ್ ತಿಂದಾಂಡ ಒಂಜೆ ಉಪ್ಪುನ ಐನ್ ಶರಂಗದ ಕಟ್ಟೊಂಡು ನಾತಿ ಬೆದ್ದಾಲಂಗಿ ಶರಂಗದ ಕಟ್ಟನು ಪೊಡ್ತ ಉಪ್ಪಿ ಈರೋರ ಅವು ಪೂರ ಬನಚು ಕಡಿಮೆ ಸರಂಗ ಕಟ್ಟು నేను ಶರಂಗ ಕಟ್ಟನ ಶರಂಗ ಕಡಿಯಂದ ಅಂಚ ಪನ್ಪನ್ ಮಗ ಅಂಚ ಅನ್ಯೋನ್ಯತೆ ಅನ್ಯೋನ್ಯತೆನ ಪನ್ಪುಣಿ ಅಮ್ಮ ಸಂಗಮ ಇಂಗ್ಲಾಂಗಿ ಓಲ ಅಂಚ ಮಗ ಅವು ಪನಿಯರ ಪೂಜೆ ಕೊಂಚ ಎಂತೆನ ಬೇಡ ಬಿಪು ಅಂಚ ಯಾನ್ ಪನ್ನಾಗ ಮಗ ಅಪ್ಪಗ ಎಂಕ್ ಎಲ್ಲೇ ಫಿರಾಯ ಬಾ ಎಲ್ಲೇ ಬನ್ನಾಗ ಮತ್ತೆ ಎಲ್ಲೇ ಫಿರಾಯ ಒಲ್ತದ್ದು ಇವತ್ತ ಒಂಜಿ ಮದ್ಮೇನಾಗ ಅಮ್ಮಗ ಇರತ್ತೊಂಜ ಇವತ್ತೊಂಜಿ ಓ ರಾಮ ಎಲ್ಲಿ ಪೊಣ್ಣನ್ ಪತ್ತು ಅಂತ ಅಂಚ ಯಾನ್ ಮಗ ಮಾರನೇ ಮಿದ ಪೊರ್ತಬ್ಬ ಯಾನ್ ಇಲ್ಲ ಅಡುಕುಲ ಒಂದೇ ಆನೆ ಮಾತ ಉಳ್ಳೇರು ಅಮ್ಮ ಅಂತ ಪಪ್ಪ ಅವರಿಗೆ ಪೋತ ಮಲ್ಲ ಇಲ್ಲಿಗೆ ಅಮ್ಮನ ಇಲ್ಲು ಬಾರಿ ಮಲ್ಲಾಗತ್ತ ಭಾರಿ ಮಲ್ಲ ಕಾಂದನ್ ಮಗ ಎಂಕ ಮುಲ್ತಾನೆ ದುಮ್ಮದ ಇಲ್ಲ ಅಪರ ಮಾತನಲ್ಲ ಮುಲ್ತಾನೆ ಇಲ್ಲ ಮುದ್ದು ವಾಚನ ಚಿದ್ದ ದಾರ ಈ ಪಣ್ಣ ನಮ್ಮ ಹಬ್ಬ ಎದುರು ಒಂಜಿ ಕಿದೆ ಎತ್ತಿನ ಮಗ ದಾಲ ಬೊರಿಪುನ ಪೆತ್ತೊಲೆ ಪದ್ನಾಜಿತ್ತಬ್ಬ ನಾಲ್ಕು ಕಂಬಳದ ಎರುಳಿತ್ತಬ್ಬ ಅಂಡಬ್ಬ ದಾಲ ಪತ್ತೈವ ಕೋರ್ಲಿತ್ತ ಮಗ ಕಟ್ಟುನ ಮಗ ಓ ದೇವರೇ ದಾಲ ಒಂಜೊಂಜಿ 10 15 ಕಿಲೋ ಆ ನಮ್ನದ ಕೋರ್ಲು ಅಂದಾಯಿನ ಮಾತ್ರ ಅತ್ತ ನೀನು ಪಂಡ್ರೆ ಬಲ್ಲಿ ಫೋನ್ ಉಂಡವಳು ಸುಳ್ಳುದ ಬಾಚಿ ಉಪ್ಪಡಿ ಹಾಕಲ್ ನಾನು ಕೋರಿ ನಾಡೊಂದು ಬರ್ತಾರೆ ಇದೊಂದು ಮಾಡ್ಕೊಂಡು ಪಂದು ಅಜಿಪ್ಪ ಕೋರಿಯ ಬಂದುಲು ಬತ್ತದ ಕೋರಿ ಲೆಕ್ಕ ಇತ್ತನು ಬಂದಿಲ್ಲ ಇತ್ತನಬ್ಬ ಇತ್ತನು ನಾವು ಪೋದು ಬಾನೋಡ ಅಂತಬ್ಬ ಅನುಕೂಲ ಅಂದೆ ಬತ್ತನ ಟಾಟಾರ ಟಟಾರ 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 ಅಂಡಬ್ಬ ಫಿಲಿಮೆ ಮಾರು ನಿಮ್ದು ಗೊತ್ತು ಅಂಡ ಅಂತ ಪಿಲಿ ಬತ್ತನೆ ಯಾನ್ ತೇರಂಟೆ ಬತ್ತನ ಒಂದು ಲೆಕ್ಕ ನಿಂಗೆ ಟ್ಯಾರೆಂಟ್ ಎತ್ತು ಪಿಲಿ ಬತ್ತಿನ ಮಗ ಟ್ಯಾರೆಂಟೆ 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 ಎತ್ತು ಇಜ್ಜ ಅವು ಎಂಕ್ ತಾಸದ ಎಂಕ್ ಆತುಂಡು ಇಜ್ಜತ್ತ ಅಂತ ಯಾನು ಕುಲೊಂಡೆ ಯಾನಿಂಚ ತಡಮೆದಲ್ಪ ತೂಪೆ ಮಗ ಬಾರಿ ಮಲ್ಲಂದ ಒಂಜಿ ಈ ತಾಗೆಲ್ಲ ತಿಗಲೆದ ಒಂಜಿ ಬಾರಿ ಮಲ್ಲ ಮಂಡೆದ ಪಿಲಿ ಬರೋದುಂಡಬ್ಬ ಯಾನು ಅಮ್ಮ ಅಪ್ಪ ಬಂದು ಒಂಜಿ ಬಲ್ತರಿ ಹಬ್ಬ ಇಂದೇ ಇರ್ ಮೆಲ್ಲ ಹಾಕಲಿ ಆಂಡೆ ಎನ್ನ ಪಪ್ಪ ಓಲಿತ್ತಿರ ಅಣ್ಣ ಮಗ ಒಂಜಿ ಉಲ ಹಿಡಿತು ನಾ ಬೆಡಿ ಪತ್ತೊಂದು ಬೈದೇರ್ ಮಗ ಒಂದು ಬಿಲಿ ಎಂದು ಯಾನು ಬಂಡೆ ಪಪ್ಪ ಒಂದು ಕಾಡ ಬಿಲಿ ಅತ್ತು ಒಂದು ನಾಡ ಬಿಲಿ ಪಪ್ಪ ಅಂಡೆ ಅಂಡಬ್ಬ ಆರ್ಮಿನಿ ಬೆಚ್ಚೊಡು ಪೋತುಂದು ಓ ದೇವರ ಮಗ ಅಂಚಾರು ಒಲ್ಲಬ್ಬ ಅಂತ ಯಾಂದಾದ ಮಂಟೆ ಬೇರು ಬೆಡಿನ ಅಲ್ಪ ಬರೀಕ್ ದಿಯೇರು ಮಗ ಪಿಲಿ ಬರ್ಪುನೆಂದು ಏರು ಅತ್ತಂಡ ತಜಾಲ್ಗು ಒಬ್ಬೊಬ್ಬೊಬ್ಬ ನಲಿ ಪಟ್ಟಿಗೆ ಮಗ ಕಾರ್ ನಿಂತ ದೆತ್ತದ ಒಂಜಿ ದೀನಾಗ ಮಗ ಈ ಪಂಡ ನಂಬಯ ಎಂಕಲ್ ಇಲ್ಲದ ಮುಟ್ಟಿಗಲ್ ಗದ್ದದು ಅಂಡ ಬಂದು ಸಾಧಾರಣದ ಕಾರ ಓ ರಾಮ ಅವಾಗ ಅಣ್ಣನ ಜೀವ ಬಾರಿ ಮಲ್ಲ ಇಂಚ ನಲಿಪುನಾಗ ಮಗ ಎಂಕ್ ಪೋಡಿಗೆ ಆತನ ತಾಳುಂಡು ತಾಳುಂಡಪ್ಪ ದೇವರ ತಾಳುಂಡು ಮಂಡೆ ಮಂಡೆ ಪಿಲಿತ ಅಂದು ಟೊಪ್ಪಿ ಮಲ್ಲ ಅವಾಗ ಕಲಿತ ಮಗ ನಿನ್ನ ತುಯ್ಯಡ ನಂಬ ನಿನ್ನ ಇಂಚ ಈತ ಈತಾಗೆಲ್ಲ ಅವಂಜಿನ ಕೈತ ರಟ್ಟೆ ಈ ಈ ನಮ್ನೆ ಅವು ಇಂಚಿನ ಕಾರ್ದ ಪೊಟ್ಟೆ ನಾ ಈ ನಮ್ನೆ ಅವು ಇಂಚಿನ ಐನಿ ತಿಗಲೆದ ರಟ್ಟೆ ತಿಗಲೆ ಮಾನೆ ತಿಗಲೆ ಪಗಡ ಅಂಡ ಅಂತ ಮಗ ಈ ಪಿಲಿ ಪೇಂಟ್ ಹಾಕಿರ್ಲ ಬಾರಿ ಬಂಗ ಮೂಜನ ಹಾಕೊಂದಿನಿ ಇಲ್ಲ ಪೈಂಟ್ ಹಾಕುನೆ ಪನ್ಪ ಮಗ ಪೇಂಟ್ the ಕತೆನಿ ಆಯವರಿ ವರ್ಮ ಅಂಟೆಗ್ ಈ ಮೇಟು ಶುರು ಮಾಡ್ತೇನೆ ರೀ ಎತ್ತನಾಗ ಬಯ್ಯಾಗ ಮುಜ್ ಮುಜರ ಅಂತ ಉಂಟುಂದೆ ಅಪ್ಪಗ ಪೇಂಟ್ ಹಾಕನಾಗ ಬಂತೀರಿ ಅಂಜಿ ಉಪ್ಪರ ಅಗುಲ್ ಬೇರೆ ಆಡ್ಬಾರಿ ಇವರು ಮನ್ ಬಂದು ನಮ್ಮ ಬನ್ ಕಾತ ಗೊತ್ತಾವ್ ಜನಕ್ಲೆ ಅಂತ ಮಗ ಯಾನು ಎಂಕ ಒಂಜಿ ಬಾರಿ ಪೊರ್ಲುದ ಫಿಲ್ಮ್ ಒಂಜಿ ಫಿಲಿಂ ಅಂಡಲ ಒಂಜಿ ತೂಕ ತೂಕ ಆಪುನ ಒಂಜಿ ಮೋನಿಡು ವ್ಯಗ್ರ ತಜ್ಜಿ ಆ ಮೀಸದ ನಡ್ಲು ಪಿಲಿತಮೆ ಪಿಲಿತ ಏನು ಖುಷಿಯಾನು ತುಯ್ಯಾರೆ ಯಾನು ತುಯ್ಯ ತುಯ್ಯ ಈ ಪಿಲಿ ಒಂಜಿ ನಮ್ಮೂನ ಕಣ್ಣು ಅಂತ ಯಾನೆ ತೂ ಅನ್ನು ಎಂಕಲ ನಾವು ನಾನು ಆಗ ಯಾನು ಅವಲ್ಲ ಪಿಲಿ ಚಡ್ಡಿಡು ಅಂದ ಅಂದು ಪಿಲಿ ಆನೆ ಮಗ ಪಿಲಿ ಇಂಚ ತೂಂಡು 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 ಮಗ ತುರ್ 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 ತುಂಡು ಇಲ್ಲದ ಉಲಾಯಿ ಪೋಯಿನತ್ತ ಮಗ ಅಡಿಪಿಲ್ಗ್ ಅಡಿಪಿಲ್ಗ್ ಪೋಯಿನಬ್ಬ ಪಿಲಿ ಬಡ ಆತ ನಾನು ದಾಲ್ ಒಕ್ಕು ತಿನ್ಕಾನ್ ಮುಂಚಿನ ಒಕ್ಕುದು ನಕ್ಕುರ ಅವು ಪಿಲಿ ಅವು ನಾಯ ಅಂಚ ಒಕ್ಕು ತಿಂದೆ ಪಿಲಿ ದಾದಬ್ಬ ಅಣ್ಣ పోతున్నా ಅವನಿ ದುಮ್ಮು ದಕ್ಕಲ ಪಾತೆರ ಉಂಡು ಎಂಜಿನ ಪನ್ನಗ ಪಿಲಿ ಉಲಾಯಿ ಪೊಗ್ಗುಂಡ ಮಗ ಪುಣ್ಯಗೆವು ಯೋಗ ಮಗ ಒಂಜಿ ನಮ್ಮ ಬಾರಿ ಅರ್ಥ ಮಂತ ಆರಾಧನೆ ಮಲ್ಪುವ ಪಿಲಿ ಅಂಚ ಅದಕ್ಕೆ ನಾವು ಉಲಾಯಿ ಬತ್ತುಂಡ ಇಲ್ಲದೊಲಾಯಿ ಬತ್ತುಂಡ ಬಾರಿ ಪುಣ್ಯ ಪುಣ್ಯ ಶುದ್ಧ ಶುದ್ಧ ಲೆಕ್ಕ ಪಿಲಿತ ಏಸ ಉಲಾಯಿ ಬತ್ತುಂಡ ಪುಣ್ಯ ಅವೇ ಒರಿಜಿನಲ್ ಪಿಲಿ ಬತ್ತುಂಡ ಪುಣ್ಯತಿಥಿ ಅದಕ್ಕೆ ರಡ್ಡಕ್ಕೆ ಬಾರಿ ಫರಕ್ ಉಂಡು ಅಂದ ಆಲೋಚನೆ ಆಂಡೆ ಮಗ ಅಂಚ ನೀ ಎಂಚಲ್ಲ ಉಲಾಯಿ ಪೋಯಿನ ಪಿಲಿನ ರಡ್ಡು ತಾಸೆ ದಕ್ಕಲು ದೆತ್ತೊಂಬತ್ತು ಬಿಜಾಯಿ ಉಂಟಾಯರೆ ಪಿಲಿಕ್ ಪೋಯರೆ ಮನಸ್ಸಿದ್ದಿ ಮೇ ನಿಕದಾಯ ನಂದ ಅದು ಪೂತಾಚಿ ಪದ ಆಂಡೆ ಅಂಚ ಮಗ ಎಂಚಲ್ಲ ಇಂಚ ಇಂಚ ಮಂತದ್ದು ಇಂಚ ಇಂಚ ಮಂತದ್ದು ಮತ್ತೆ ಪೋಂಡು ಪಿಲಿ ತಡಮೆ ಕಡತು ಅವು ಅಲ್ಪ ತಡಮೆದಲ್ಪ ಯಾನ್ ಮರಲು పోవే ಯಾನ್ పోవే ಅಂಚ ಏಸೋಡು ಲೆಪ್ಪುಡ ಕ್ರಮ ಉಂಡು ಪಿಲಿ ಮಂಡ್ಯಾಡ ಮಣಿ ಪಂಡ ಕುಲ್ಲಿ ಎಂಗೀರ್ನ ಯಾಸ ಹೆಂಗ್ ಕಟ್ಟಾತಿ ಅಂಚ ಅಂಚಂದು ಯಾಪಾತಿನಿ ಸಂಡೆ ಐತಾರ ಸಂಡೆ ಸಂಡೆ ಜಂಡೆ ಬೀಜಾತಿನಿ ಪುರ ಸಂಡೆ ಈ ಜಂಡೆ ಬೀಜಾತಿನಿ ಸಂಡೆ ಮನದಾನಿ ಮಂಡೆ ತೂಪೆ ಅವೇ ತಡಮೆದಲ್ಪ ಮಂಡೆ ಇತ್ತು ಮಲ್ಲ ಉಂಡು ಒಂಜಿ ಅವೇರಮ್ಮ ಯಾರು ದಾಯ ಬೈದಿನಿ ಪನಿಗೆ ಇವ ಕಳ್ಳ ಬಂದದ್ದು ಯಾಕೆ ಯಾಕೆ ನಲಿಪೆರೆ ನಲಿಪೆರೆ ಅತ್ತು ತೆಲಿಪೆರ್ಲ ಅತ್ತು ಬರ್ಪಾಲ್ಡ ಮತ್ತೊಂದು ಬಲಿಪೆರೆ ಯಾನು ಯಾನು ಮರಲು ಹೋವೆ ಅವಳ ಫೋನ್ ನಮ್ಮ ಒಂತೆ ಮೆಲ್ಲ ಪೋಯರ ಪೋನ ಇಂಚಿನ ಮೆಲ್ಲ ಬಸ್ಸ ಎಂಕ ಪಾತೆರ್ ನಕ ಪಾತೆರ್ ಸುಳ್ಳಿ ಸುಳ್ಳಿ ಅದು ಪೋದಾಂಡ್ ಪೋದಾಂಚ ಮಾರಿ ಅಂಚಾಂಡೆ ಮನದಲ್ಲಿ ದಾದ ಅಲ್ತಾನೆ ಅಂಚ ಯಾ ನೇ ಮಾತ ಯಾನೆ ಬಂದು ಎಂಕ ಈರ್ವಲ್ಲಿ ಈಗಿದ್ದಾಯಿ ಅಂಚ ಮನದಾಡಿ ಪೊಣ್ಣು ಜನರ ಬಾಯ ಅಮ್ಮೇಡ ಅಮ್ಮೇಡ ಪೊಣ್ಣು ಜನರ ಪೊಣ್ಣಗ ಈ ಜನ ಪೆದ ಪೆದ ಮಾತೇರ್ನತ್ತೆ ಏರು ಅಮ್ಮೆ ಏರಿ ಏರಿ ಒಂಜಿ ಒಂಜಿ ಎನ್ನ ಅಮ್ಮೇರಿನ ಮೇರಿ ಸುರುವೆ ತೂತೇರು ಪಿಲಿ ಬಣ್ಣಗ ಎನ್ನ ಪಪ್ಪ ಬಂದತ್ತ ಬಾರಿ ಮಲ್ಲ ಕಾಸ್ದೆ ಈ ಆನು ಮಗ ಎಂದಾಂಡ ಜಾಲಗ ಏತು 50 ರೂಪಾಯಿ 5 ಸಾವಿರ ಅಯ್ಯೋ ಅಮ್ಮೆ 50 ರೂಪಾಯಿ ಈ ಎಲ್ಲಿ ಅಪ್ಪಗದ ಅಯ್ಯೋ ಬಂದಿತ್ತು 50 ಸಾವಿರ ಐತೆ ಅಂದಪ್ಪ ಈ ಆನು ಮಗ ಎಂದಾಂಡ ದೆಪ್ಪೋಡು ದೆಪ್ಪೋಡು ಬೇರೆ ಪಾಪ ದೆತ್ತೇರತ್ತ ಮಗ ತೇಲ್ಬಾಗದು ತೇಲ್ಬಾಗದು ಬಾಕ ಅಪ್ಪಗ ಕಾಸದ ತಾಪತ್ರ ಇಲ್ಲ ತಮ್ಮಗ ಪಾಪ ಕ್ರಮ ಅವು ತಾಪತ್ರ ಅತ್ತ ಮಗ ಅವು ತಾಪತ್ರ ಅವು ದೆಪ್ಪೋಣ ಕ್ರಮ ಮರ್ಯಾದೆ ಅವು ಇಲ್ಲಿಗೆ ಮಣ್ಣ ಮರ್ಯಾದೆ ಉಂಡು ಆತು ಅಂಚ ತೇಲ್ಬಾಗ ದೆತ್ತಿನೆ ಈ ಜನಕ್ಕೆ ಅದೇ ಸೋದಿ ಇಸ್ಮ ಆತನು ಈ ಪಿಲಿ ಅವಲಿ ಮಾರ್ರೆ ಖುಷಿ ಅಣ್ಣ ಆತಮಲ್ಲ ಜೀವ ತೇಲ್ ಬಗ್ಗಿನ ತೇಲ್ ಬಗ್ಗಿನ ಒಬ್ಬ ನಮ್ಮ ಅಪ್ಪಗ ಇಂಚಿನ ಕಾರ್ಬಾರಿ ಕಂಕನೆ ಬುರ್ದು ದೆತ್ತಿನ ತೇಲ್ ಬಗ್ ಕಂಕರ್ ಇಂಚಿನ ಹಾತಿರು ಮಾರೆ ತೇಲ್ ಬಗ್ಗದ ಬಣ್ಣ ಪೀರ ಇಂಚ ಇಂಚ ಅಂಚ ದೆತ್ತಿನ ಬಾರಿ ಖುಷಿ ಆಡು ಖುಷಿ ಆದ ಮನದ ಮನದಾನಿ ಕೇನರ ಬತ್ತಿನಿ ಏನೇ ಬತ್ತಿನ ಪೊಗ್ಗಿನ ಇಲ್ಲಡಿ ಎಂಗ್ ಕೊರೋಡು ಎಂಕ್ ಕೊರೋಡು ಇರ ಮಗಲ್ ಎಂಕ್ ಕೊಡು ಯಾಂಕೊಳ ಪೈನು ಏರ್ಗೆಂಡಿ ಯಾಮಂಡ ಕೋಡ ಪಿಲಿ ಪಿಲಿ ಬತ್ತಿನ ಪಿಲಿ ಕೋಡದ ಪಿಲಿ ಕೋಡದ ಪಿಲಿ ಕೋಡದ ಪಿಲಿ ಎನ್ನ ಪಿಲಿತ ಬಾಗಿ ಎನ್ನ ಮಗಲ್ ಎನ್ನ ಕೊರ್ಪುಜಿಂದ ಬೆಣ್ಣ ಜನ ಪೆದಮ್ಮೆ ಬತ್ತಿನ ಯಾನ್ ಬುಡಿಜ ಅತ್ತ ಯಾನ್ ಬುಡಿಜ ಮನದಾನಿ ಕೂಡ ಆರು ಬರ್ಪುಣ ಓಂಡು ಉಂತೆ ಏರು ಮಲ್ಲ ಅಮ್ಮೆ ಉಂತೆ ಉಂತದ ಬಂಟ ಇಂಚ ಇಂಚ ಕೋಡೆ ಮುರಣ ಬೈದಿನ ಪಿಲಿ ಅಣ್ಣ ಪಿಲಿ ಅಣ್ಣ ಎಂಚಿನಂಬ ಪೊಣ್ಣು ಇರ ಮಗಲೆಂ ಕೊರಡೆ ಆ ಪೂಜೆ వండిರು ಆ ಪೂಜೆ వండిರು ಯಾನ್ ದೆತ್ತಿ ಬಾಗಿ ಇಂಚ ತೋಚ್ಪ ಕೈ ಇಂಚ ತೋಚ್ಪಾಯಿನ ತಟ್ಟೆ ಆ ಜನ వండు ಇಂಚ వండు ಪಪ್ಪ ಕೊಂಚ ಇಂಚ వండారు ಇಂಚ ಆವು ಬಂಡೆ ಆ ಬಂದು ಎತ್ತು ಕೊರ್ನಿ ರಡ್ಡಲ ಪಾರು ರಡ್ಲ ಪೋತಾರಿ ದೆತ್ತು ಕೊರ್ನಿ ದೆತ್ತು ಕೊರ್ನಿ ತೆತ್ತ ಮಾರ ಈತ ಪರ್ನಿ ಆ ಜನ ಈ ನಮ್ಮ ನನ್ನ ಮಗಳೇನು ಕೋಣೊಂದೆ ಬಣ್ಣ ಕೋಣೋ ಬಣ್ಣಿ ನಿನ್ನಂಚಿನ ಪಿಲಿ ಕೊರಂದ್ರೆ ಮಗಲ್ದ ಮಗಲ್ದ ಅಂದು ಬಂತೇರೆಂದ 92 ಬಯ್ಯಳಗ ಕೋಣೊಂದು ಅಂಚೆ ಮಣ್ಣದಾನೆ ಪಾಯ ಈ ಕೋಡೆ ಪಂಡ ತಮ್ಮಲೇನು ತಮ್ಮಲೆ ಒರಿ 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 ಬಂಡೆ ಈ ಕೋಡೆ ಬಂತಾರ ಕೊರ್ಪೆ ಅಂತ ಕೊರ್ಲೆ ಬಂಡೆ ಏನ ಎಂಚಿನ ಮಗಲು ಏರ್ ಬಂತೀನಿ ಕೋಡೆ ಕೋಡದ ಮುನ್ನಾಡಿ ಬಂತೀನಿ ಏಪ ಅಂತೀನಿ ಯಾರು ಗೊತ್ತು ಜಪ್ಪ ಪೋಪಣ್ಣ ಜನ ಅಪ್ಪು ತೊಂಡೇರು ಅಪ್ಪಣ ಕೋಡೆ ಬಂತಿನ ಕೋಡೆ ಬಂದಿನ ಯಾರು ಪಡೆದು ಅಂತೀನೋ ಹೆಂಗ್ ಗೊತ್ತಜ್ಜಿ ಈ ನರಮಣಿ ಒಂಜಿ ಪರ್ಣ ಏತು ಬದಲ ಅವು ಬೀರಿದ್ರು ಮಗ ಕಾಂಡಿಗೆ ಅವು ಬಿರಿದಾತನು ಯಾನ್ ಬುಡ್ಜಿ ಕೂಡ ಮಾಡದಾನೆ ಕೂಡ ಓನಿಡ್ಬೋದು ಅಂತೆ ಬತ್ತಿರತ್ತ ಬತ್ತರ ಆಣಿ ಬಂತೀನಿ ಈತತ್ತ ಎತ್ತಿ ಬಂಡೆ ಈತ ಬಂಡೆ ಯಾನ್ ದೋಜ್ಪ ಈತ್ ಈತ್ ಬಂಡೆ ಈಗ ಜನ ಬಂಡೆ ಎತ್ತಿ ಬಾಯಿ ಬಂಡೆ ಇಂಚ ಬಂಡೆ ಎತ್ತೆ ಇಂಚ ಎಂಚಿನ ಪರ್ಪಾಟಿಗೆ ಮಹಾರಾಜ ಅಭ್ಯಾಸ ಇತ್ತು ಅಭ್ಯಾಸ ಎಂಚಿನ ಆ ನಮ್ಮನೆ ಧರ್ಮಗುರುನ ನಿಂಗುನು ಸಮ ಅಂಚದೇನು ಪರ್ನಿ ಈ ಜನ ಮಣದನಿ ಬಾಯ ಮಣದನಿ ಬಾಯ ಕೂಡ ಇಲ್ಲ ಬಾಯ್ ಇಲ್ಲ ಬೋದ ಆಪುಜಿ ಆಪುಜತ್ತು ಆಪುನು ಈ ಜನ ಕೊನೊಂದು ಮಗಲೇನು ಕೊನೊಂದು ಪರ್ತು ಪಿರಿಯರ ಎರಡು ದಿನ ಹೋಗುನು ಅವು ಇಡಿಯತ್ತ ಮಗ ಇಡಿ ಬರ್ತೀನತ್ತೆ ಪಿರಿಯರ ಎರಡು ದಿನ ಏರು ಬೈದೇರು ದಾದ ಕೇಂದ್ರ ಒಂಗಿಲ್ಲ ಗೊತ್ತು ಗೊತ್ತೇಜಿ ಕೊನೊಂದೆ ಅಂಚೆ ಮದ್ವೆ ನೀ ಗಂಟೆ ಬಂತೀನಿ ಮದ್ವೆ ಆಯ್ನಿ ಪತ್ತೊಂದು ಬತ್ತೀನಿ ಬಂದಲೆ ಒಂಜಿ ಸ್ವಾರಸ್ಯಕರ ಒಂಜಿ ಘಟನೆ ಈತೇಟ ಒಂದಿನ ಈತೇಟ ಅಂತಲೇ ಅನ್ಪುಣ ಮಾಯಿನ ನೆನಪು ಬಂದಲೆ ಅವಡು ಈ ಸಾಧಾರಣ ಏತ್ ಚಡ್ಡಿ ಪೊಲ್ದು ಪರ್ ಇತ್ನೆ ಟೈರ್ ಪಿಲಿಕ್ ಲೆಕ್ಕ ಲೆಕ್ಕ ಅವು ಲೆಕ್ಕ ಲೆಕ್ಕ ಅವು ಇಜ್ಜಿ ಮಗ ಕೆಲವರು ಐವ ಬೋಡು ಒನ್ ಪೇರು ಅಜ್ಪ ಬೋಡು ಒನ್ ಪೇರು ಅವು ಮಾರನೇ ತಪ್ಪಕ ಸೀಸನ್ ಅತ್ತ ಮಗ ಅಂಚ ಕೊನ ಪೇರು ಮಂತ ಅಂಚ ಅಂದ ಮುರಾನಿ ಬತ್ತಿತ್ತಬ್ಬ ನಿಕ್ ಏತ್ ಎಂಕ ಲೆಕ್ಕಗೆ ಎನ್ನಾಗ ಜಲಿಕೆ ಆರ್ಪುನಿ ಮುರಾನಿ ಬತ್ತಿ ಮುರಾನಿ ಬಣ್ಣ ಕರಿನ ಮಾರನೇ ಈ ಸರ್ತಿದೆ ಕತ್ತು ಆಯ್ ಬತ್ತಿ ನೇ ಮೈಂದ ಪಣ್ಣ ನಾನು ಪುದಾರ್ ಬಂಡಿ ನಾನು ಮುದ್ದು ಪುದಾರ್ ಬಂಡೆ ಆಯ್ ಬಂಡಿ ನಮ್ಮ ಮೈಂದಪ್ಪ ಆತು ಅಂತತ್ತು ಒಂದು ನಮ್ಮ ಬೇರೆ ಒಂದು ಬಂಡಿ ಅಂತ ಎಂತ ಅತ್ತು ಮೈಂದಪ್ಪಣ್ಣ ಎಂಕ್ ಎಂಕ್ ಚಡ್ಡಿ ಬೋಡು ಒಂಜಿ ಪತ್ತಾಜಿಪ್ಪ ಪಿಲಿತ ಚಡ್ಡಿ ಬೋಡು ಬಂಡಿ ಬೇರೆ ನಾನು ಅಜಿಪ್ಪಲತ್ತ ಪಂಡ್ಯರು ಆವು ಪೊಲ್ಲುದು ಕೊರ್ಪ ಬಂದೇರು ಆವು ಅಂಚ ಮತ್ತೆ ಪೊಲ್ಲಿಯರು ರಾತ್ರಿ ಪಗಲ್ ಪಾಪ ನಿದ್ರೆ ಅಜ್ಜಿ ಹಿಡ್ದು ಎಂಡ ಅರು ಹಾಕ್ಯಾರ ಬಂಡೇರು ಯಾಲ್ನ ಅರು ಹಾಕನು ಆಯೇ ಕೊನೆಯ ಬಟ್ಟೆ ಮಗ ದಿಂಜಾದು ಕೊರಂಡು ತೊಟ್ಟಿರು ಪತ್ತೊಂಡಿ ಮಂತು ಹೋಯ್ ಅಷ್ಟಪ್ಪ ಪಿನ್ನ ತಂದೆ ರಾತ್ರಿ ಬಗ್ಗೆ ನಿದ್ರೆ ಗಜ್ಜೆ ಬೇರೆ ಮಲ್ಲಂದು ತಮ್ಮ ಹರಿಶ್ಚಂದ್ರನ ತುಂಡ ತಂಬಿರು ಆವಣ್ಣ ಒಂದೇ ಬೇರ್ಲ ಆಯ್ ಪೋಯ್ ಆಯ್ ಪೋಯ್ ಮಗ ಪಿಲಿ ಬಾಜಿ ಮಾರನೇಮಿ ಮಾತ ಮುಗಿಂದು ಅಣ್ಣಪ್ಪನ ಸುದ್ದಿ ಜತ್ತ ಮಗ ಅಜ್ಪ ಚಡ್ಡಿ ಪೋಯಿನಿ ಇಂದಾಯ ಫೋನ್ಲ ದೆಪ್ಪುಜಯ ವರ ಫೋನ್ ಮಂತನೆ ಯಾನ್ ಫೋನ್ ಮಂತವರ ಫೋನ್ ಮನ್ಪುನಗ ಆಯ್ ಬೊಡೆದಿರಿ ದೆಪ್ಪವಿ ಇಂದು ಜ್ಞಾತ ಚಡ್ಡಿದ ಕಾಸ ಅವಡಪ್ಪ ಬಂದಾಗ ಚಡ್ಡಿ ದಾನೆ ಎಂಕ ಬಲ್ಲು ತರಕ್ಕೆ ನಾನು ಬುಡಿ ಅಪ್ಪನ ಯಾನ್ ದಾನೆ ಫನಡಬ್ಬ ಎಂಚಿನ ಎಂಕ ಬಾತಾರ ಅಂಚೆ ಎಂಕುಲ ಹಿಡ್ದು ಬಕ್ಕೋರ ಒಡಿ ಕದ್ರಾಗ ಹೋಯ್ನವಲತಿ ಕದ್ರಾಗ ಹೋಯ್ನವಳು ಕದ್ರಾಗ ದೇವಸ್ಥಾನ ಸತ್ಯನಾರಾಯಣ ಪೂಜೆ ದೇವಸ್ಥಾನ ಅವಳು ಭಟ್ರು ಕಲಾವತಿ ಲೀಲಾವತಿ ನಾ ಪದ್ದು ಕತೆ ಬಣ್ಣಾಗ ಅಧ್ಯಾಯ ಒಂದುಂಡು ಇಂಬೆ ಇಂಚ ಪಂತಿನೇ ಮೂಲೆಡು ಉಂಟು ಎರಡರೊಂಜಿ ಉಮಾವತಿನ ಪಾತಿರೊಂದು ಇಲ್ಲಿ ಯಾನ್ ನಾನು ತೂಯ್ಲ ಕಾಪು ಅಂಬೆರಡ ಬಂದೆ ನೀ ಅವ ಚಡ್ಡಿ ಕೊಂತನೆ ಆಯ್ತಾ ಒಂಜಿ ಪಾತಿರ್ಲಿ ಪೂಜೆ ಅಜ್ಪದ ಆಯ್ತಾ ಬೇರೆ ಪೋಯೇರು ಮಗ ಎಡ್ಡೆ ಪುಡಿ ಪೋಯೇರು ಬೇರೆ ಉಂಡೆ ಅಣ್ಣ ಎನ್ನಂಜಿ ಚಡ್ಡಿ ಕೊಂತಾರೀರು ಐತೊಂಜಿ ಅವೇ ಪಿಲಿತ ಆಗ ಮಾಯ ಮಾಯ ಮಂಗೇನಾ ಚಡ್ಡಿ ಕೊಂತಾರ ಆಯ್ ಅವಲ್ಲ ಅಂದ ಶುರು ಮಾಡ್ತಾ ಕರ್ಮ ಜ್ಯೂಸ್ ಚಕ್ಲಿ ಸುಕ್ಕುಣ ಆಯೆ ಪನ್ಪುಡಿ ಎತ್ತಾವೆ ಅಂದು ಬೇರೆ ಕೇಂದಿನಿ ಎತ್ತಾವೆ ಅಂದ ಆಯ್ ಎಂಜಿನ ಬಂತೀನಿ ಯಾನ್ ಪತ್ತಾವೆ ಅಂದು ಆಂಡೆ ಇಂದು ಆದ ತಜಿಪ ಒಂಜಿ ಪತ್ತೆ 15 ಆತನ ತೊಂಜಿ ತಿಂಗೊಲೆ ಆತನ ಎಂಕುಲು ಇದೇ ಪುರಾಲು ಹೋಯ ಪೋನ ಕಂಬಿ ತೂಪ ಎಂಕುಲು ಇಸ್ಸೋಡುಲ್ಲ ಮಿ ಗುರುಪುರ ಸಂಕೊಡು ಗಾಲವಾಡೊಂದು ಮುಂಡು ಮಂಡೆ ಬೆಚ್ಚಜ್ಜಿ ಅಜಿಪ ಚಡ್ಡಿದ ಮಂಡೆ ಬೆಚ್ಚಜ್ಜಿ ಮ್ಯಾಗಿ ಗಾಲ ಯಾನ್ ಮಂಡೆ ಇಚ್ಛತೆ ಉಂಟಾವು ಒಂದೇ ಒಂಜಿ ಗಾಲಿಗೆ ಪೋ ತೂದು ಬಲ್ಲೆ ವಾಯನೆತ್ತ ಬಂದೆ ಮೇರು ಪೋಯೇರು ಮಲ್ಲ ತಿಗಳ ಹಾಕಿಲ್ಲ ಮಲ್ತೊಂಡು ಪೋಯೇರು ಮೇರು ಒಂದು ತಾನಿ ಜೋರ್ ದಿಕ್ಕೆಂದಿರು ನೀ ಎನ್ನ ಚಡ್ಡಿದಾಗ ಹಾಸ್ಕೊಂಡ್ಯಾ ಎಂದಿರು ಆಯ್ ಎಲ್ಲ ಕೊರ್ಪೆನ್ ಗಾಲೊಂದು ತಿರ್ಗಾ ಒಂದು ಪನ್ಪುನಿ ಬಾಯಿ ಪಿಸುರು ಒಲ್ತು ಬಾಯ್ದಿನ ದಾನ ನಂಬೇರು ನಾನು ನಾನು ಮುಂಡು ಮುಂಡು ಜಾರದ ಚಡ್ಡಿ ಉಂಟಾವು ಆಯ್ ಉಣ್ಣಿ ಚೂರು ಬೇಜಾರಿಜ್ಜಿ ಮಗ ಹೌದೇ ಆಯ್ ಮುಂಡು ಮಿತ್ತು ಮಲ್ಪೆರ ತಯಾರಿಜ್ಜಿ ಮುಂಡು ಮಿತ್ತು ಮಲ್ಪೆರ ಕೈನು ಮಲ್ತನ ಗಾಲದಿತ್ತು ಉಂಡ ತಮ್ಮ ಕೈ ನಿಂತಿಕೊಂದುಂಡು ಈ ನಾಚಿಕಟ್ಟಿನಾಡು ಎಂಜಿನ ಬಾತಿರ ಎಂಕುಲ್ ಪಕ್ಕ ಬುಡಿ ಆಯ್ನು ಸತ್ಯ ಪಡ ನೆರ್ತಿನ ಘಟನೆ ದಾಲ ಉಂಡ ದಾಲ ಹೆಚ್ಚು ಕಮ್ಮಿ ಆದ ಕೊರ್ಪಿನ ಪೊರ್ತು ಬಿನ್ ಹೆಚ್ಚು ಕಮ್ಮಿ ಆದ್ದಲ್ಲ ಘಟನೆ ದಾಲ ಆತನ ಬೊಚ್ಚಂದ ನನ್ನ ಮಗ ಅಂಚಿನ ಇನ್ನು ಪಾಕೊಂಡು ಮಗ ಮಗ ನೆನಪು ಬೇಜಾರಾಪು ಅಂಚಿನ ಪಾಕೊಂಡು ಏತೊಂಜಿ ಮುಜಿ ನಾಲ್ಕು ಕಾಲ ಆಂಡ್ ತೋಜೋಡು 4 ವರ್ಷ ಕಡಿಮೆ ಅಂದ್ ಒರಿ ಬತ್ತೆ ಮಗ ಬತ್ತದು ಆಯೆ ಪಾಕ ಚಡ್ಡಿಲ ಪಂತಿ ಪಂತೆ ಬಾಯಿ ಒಂತೆ ಸುರುಕು ಕಾಸುಲ ಕೊರ್ತಿ ಬಾರಿ ಮಲ್ಲ ಆಯೆ ಒಂಜಿ ತೂನಗನೆಡೆ ದೇಕಿದೆ ಒಂತೆ ಕಾಸುದೆ ಬೇರೆ ಪೊಲ್ಲೆರೆ ಪಂತಿ ಬೇರೆ ಬುಧಾರ ಕೊರ್ಪೇನ ಅದನ್ನ ಪಂತನಾರು ಬುಧಾರ ಬತ್ತೆ ಆಯ್ದೆವು ಆತಿಜಿ ಅಂಚ ಎಂಕ ರಡ್ಡು ದಿನ ಬೋಡು ಎನ್ನ ಕಾರು ಒಂತೆ ಪೇದಾಲ್ದಲ್ಲು ದೊಂಕೆರ ಆಪುಜಿ ಮಿಸಾನಂದು ಬಂತೇರು ಮೇರು ಆಯೆ ಮಗ ಪೆದಂಬತ್ತೇರ್ನೆ ಮಗ ಅವು ಪೆದಂಬುಲ ಯಾನು ಎನ್ನ ಎನ್ನ ಈತ ಮಲ್ಲಾತ ಮಗ ಎನ್ನ ಇನಿ ಮುಟ್ಟನ್ನಕ್ಕೆ ಬಿಟ್ಟಿಗೆ ಜಾನಮ್ನಿಂದ ಪೆದಂಬು ಇರು ಆಪುಜಿನ ಗೊತ್ತುಂಡಾಯಿ ಆ ಮಗೆ ಈ ಮಗೆ ಮತ್ತೆ ಪಂಡೆ ಮಗ ಪ್ರಾಯದರೆ ಪ್ರಾಯದರೆ ಮಗ ಎಂಕ ಅವು ಮಗ ಎಂಕ ದಾದ ಅನ್ಪುನಿ ಯಾನ್ ಪಂಡೆ ನವ ತಪ್ಪು ಏರೆಡ್ದಲ ಆಪುನು ಮಗ ಈ ಮಾಪು ಮಲ್ಪು ನೀ ಕೊರ್ಡು ರಡ್ಡು ದಿನ ಲೇಟ್ ಆಯ್ತು 2 ದಿನ ಕೊರ್ಡುಗ ಮಗ ಪಂಡೆ ಕೇಂಜಿ ಮಗ ಏರ್ನ ಬೆಚ್ಚೊಡಿತ್ತೆನ್ನ ದಾನ್ನ ಆಯೆ ಮಗ ಖಾಲಿ ಪೋತುಡ ಮಲ್ಲೆ ಜಬ್ಬ ನೇನ ಪಿಲಿತ ನೇನು ಮಾತ ಮಗ ತೋಜಿನೆ ಪೂರ ಮಗ ಬೇತಾಕಲ್ನಲ್ಲ ಕೆಲವು ಇತ್ತು ಮಗ ಹೈನು ಪೂರ ಕಂತ ಜಾಲಗೆ ಪಾಡ್ನಿ ಮಗ ಕಡ್ಡಿ ಒರೆಸಿದ್ ಬಿಟ್ಟು ಮಗ ಅಂಚ ನಮ್ಮ ಬಂಜಿದ ಪಡಿಯತ್ತ ಮಗವು ನಮ್ಮೊಂದು ಆತ ಭಕ್ತಿ ಶ್ರದ್ಧೆ ಮಲ್ಪುನಾಗ ಅಕುಲ ಒಂಜಿ ಹೊಂದಾಣಿಕೆ ನಂಗೆ ಸಂತೋಷ ಎತೋ ಜನಕ್ಕೆ ಕೊಡ್ತಾ ಬುಲ್ಪೆರೆ ಬುಲ್ಪೆರೆ ಬೊಕ ಮನಿತ್ತೆಜಿ ಮಗ ದಾಯ ಬಂದ ಮಾರನೆ ತಪ್ಪೇನ ನಿಂದು ಆಪುನ ತಬ್ಬ ಮಲ್ಲ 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 ರಕ್ಕ ಸೇರ ಅಪ್ಪಗನೆ ಮಾರನೆ ಮಿದ ಅಪ್ಪಗನೆ ತವದೆ ಆಯ್ತೀನಿ ಮಲ್ಲಜಿ ಅನು ಮೇಡಿ ಪಾತಿ ರುಚಿ ಬಂದೆ ಅಂಚ ಬೊಕ್ಕಕ್ಕೆ ಅನ್ನಗ ಯಾರ ಬಂದೇರಪ್ಪ ಬೊಕ್ಕ ಯಾಸ ಬಡ್ರ ತಿಕ್ಕದು ಚಿಂತ ಬಂದೇರು ಎಂಚಿನ ಆಂಡು ಸೈಯಡಂಚಿ ಬಿಡು ಅಂಚ ಮತ್ತೆ ಆತನಪ್ಪ ಅಂಚ ಗೇಂಡ ಕತೆ ಮಸ್ತ್ ಉಂಡಪ್ಪ ಅಂಚ ಪೋಂಡ ಅಂದು ಪೋಂಡ ಪಾಪ ಗೊತ್ತಾವಡು ಗೊತ್ತಾವಡು ನಮ್ಮ ಪಿಲಿ ಬಣ್ಣಗ ಆರಾಧನೆ ಮಲ್ಪೇರ ಮಗ ಎತೋ ಜನ ಸಂಘ ಸಂಸ್ಥೆದ ಪಿಲಿ ಪಾಡ್ಬೇರು ಭಕ್ತಿರು ಪಾಡ್ಬೇಕು ಪ್ರೀತಿರು ಪಾಡ್ಬೇಕು ಅವು ಪಿಲಿ ಪಣ್ಣು ಕೂಡಲೇ ನಂಗೆ ಅವು ವೇಷ ಅತ್ತವು ಅವು ಒಂಜಿ ನಮ್ಮ ತುಳುನಾಡದ ಒಂಜಿ ಆರಾಧನೆ ಒಂಜಿ ದೇವರನ ಬೇಲೆ ಅವು ಏತ್ತು ಶ್ರದ್ಧಾ ಭಕ್ತಿಡು ಮಲ್ಪೇರು ಪಂಡ ಯಾನು ಈತ್ ನಮ್ಮ ತುಳುನಾಡದು ಈತ್ ತಂಡಲು ಪಿಲಿತ ತಂಡಲು ಪಿಲಿತ ಯಜಮಾನನಕ್ಲು ಅಕ್ಲು ಆ ಒರಂಬ ದಿನೊಟ್ಟು ಮಲ್ಪನ ದೇವಿನ ಆ ದುರ್ಗಾ ಮಾತೆನ ಭಕ್ತಿ ಬಹುಶಃ ಅವು ಆ ಶಕ್ತಿಯೇ ನಮ್ಮನ್ನು ಅಕ್ಲು ಮಲ್ತಿನ ಭಕ್ತಿ ನಮ್ಮನ್ನು ಒರಿಪಾವ ಆರಾಧನೆ ಆ ವೃತ್ತಟ್ಟುಕೊಂಡು ಐಟು ಏರ್ಲ ಅಹಂಕಾರ ಮದ ಮಲ್ಪೆರ ಪೋಂಡ ಹಾಗೆ ಯೋಗ ಮಗ ಎಂಗಲ್ಲ ದಾದನ ಯೋಗ ಎಂಗಲ್ಲ ಅವತ್ತಂದೆ ಕೂಡ ನಿಕ್ಲೆಗ್ ಏರ್ಲ ಮೈಂದಪಣ್ಣಗ್ ಬೇಲೆ ಕೊರ್ರೆ ಬಲ್ಲಿಂದ ಪೂರ ಅವು ಇಡೀ ಪ್ರಚಾರ ಮಲ್ತಿದೆ ಮಗ ಅಂಡ ಎಂಕ್ಲೆಗ್ ದೇವರ ಅಂಚ ಆತ ಜಬ್ಬ ಒಂಜಿ ವರ್ಷದಾಲ ತಿಕ್ಕುದಿಚ್ಚು ಮಗ ಅಂಡ ಬೊಕ್ಕ ಎಂಕ್ಲೆ ಕೊಡ್ತೇರು ಮಗ ಸತ್ಯ ಇನ್ಯಾತನ್ನೆಲ್ಲ ಗೊತ್ತಾವಡತ್ತಪ್ಪ ಬೊಕ್ಕ ತಿಕ್ಕುದು ಎಂಕ್ಲೆ ಅಂಚ ಬಾರಿ ಪೊರ್ಲುಡು ಜೀವನದ ಸಾರಾಂಶವನ್ನು ಪಟ್ಯರು ಕಣ್ಣನಿ ಬಡಿದಿ ದೇವರು ಆರೋಗ್ಯ ಬರಡು ಆಯುಷ್ಯ ಬರಡು ಕಡೆ ಮುಟ್ಟಲ್ಲ ಇಂಚಿನೆ ಪೊರ್ಲುಡು ತೆಲ್ತೊಂದು ನಲ್ತೊಂದು ಉಪ್ಲೆ ಬಂಗಾರದಂಚಿನ ಮಗನ್ ಕೊಡ್ತೇರಿ ಬುಲಿಪರವಲ್ಲಿ ಅಮ್ಮ ಬಂಗಾರದಂಚಿನ ಮಗೆ ಒಂಜಿ ಆಧಾರ ಸ್ತಂಭ ಆದ ನಿಕ್ಲ ಪಿರಾವಡುಲ್ಲೆ ಮರ್ಮಲುಲ್ಲಾಲು ಬೇಗೋಡೆ ಪುಲ್ಲಿ ಬರ್ಪುಂಡು ಅಂದ ಆಯ್ತಾ ಖುಷಿಯೇ ಬೇತೆ ತುಯರತ್ತ ಬಂದಲೆ ಇಂದು ಕಣ್ಣನಿ ಬಡಿದಿ ಅಕ್ಲು ಒರಿಯಗೊರಿ ಒರಿಯಗೊರಿ ಆ ಅನ್ಯೋನ್ಯತೆ ಆ ಪ್ರೀತಿ ಇಂದೊಂಜಿ ಪ್ರತಿ ಒರಿಯಾಗ್ಲ ಒಂಜಿ ನನ್ನದ ಪೀಳಿಗೆಗೊಂಜಿ ಮಾದರಿಂದ ಯಾನು ಪನ್ಪೆ ಆ ಕಾಯ ಕೊಡು ಒಂಜಿ ಮಗನು ಲಾಯರ್ ಕಲ್ಪದ ಇನಿ ಆ ಜೀವನನು ಸಾರ್ಥಕ ಮಲ್ತೊಂದಿರಕ್ಲು ಬದುಕನ್ನು ಸಾರ್ಥಕ ಮಲ್ತೊಂದಿರು ಬದುಕಡು ಆ ಒಂಜಿ ಪೊರ್ಲುದ ಪಜ್ಜೆನು ದೀದು ಆ ಬದುಕಿಗೆ ಒಂಜಿ ಸಾರ್ಥಕತೆ ತೋಚ್ಪಾಯಿನಂಚಿನ ಕಣ್ಣನಿ ಬಡಿದಿ ನವರಾತ್ರದ ಪೊರ್ತುಗು ಆ ನಮ್ಮ ದುರ್ಗೆರ್ನ ಆರಾಧನೆ ನಮ್ಮ ತುಳುನಾಡು ಪಿಲಿ ಪಂಡಿ ಕೂಡಲೇ ಅವು ಒಂಜಿ ಖಾಲಿ ನಲಿಕೆ ಮಾತ್ರ ಅತ್ತು ಅವು ಒಂಜಿ ಬಾರಿ ಭಕ್ತಿಡು ಮಲ್ಪನ ಒಂಜಿ ಆರಾಧನೆ ತುಳುನಾಡದ ಎತ್ತು ಪಿಲಿತ ತಂಡಲು ಎತ್ತು ಪೊರ್ಲುಡು ಆ ಪಿಲಿಟ್ಟು ಆ ಇಕ್ ಎತ್ತು ಭಕ್ತಿಡು ಎತ್ತು ಶ್ರದ್ಧೆಡು ಏತು ಶುದ್ಧುಡು ಕುಲ್ಲುದು ಆ ಪಿಲಿತ ವೇಷ ಪಾಡದು ಪ್ರತಿ ಒಂಜಿಲ ಅಚ್ಚುಕಟ್ಟಾದ ಓಲ್ಲ ತೊಂದರೆ ಆವಂದಿನಪ್ಪ ತುಳುನಾಡದ ಆ ಸಂಸ್ಕಾರ ಸಂಸ್ಕೃತಿನ ಬೆಳಗಾವನಂಚಿನ ಕೆಲಸ ನಮ್ಮ ತುಳುನಾಡದ ಪ್ರತಿ ಒಂಜಿ ತಂಡೊಲ್ಲ ಮಲ್ಪ ಐಟು ಮುಕ್ಕಲ್ನಲ ಪಾಲುಂಡು ಬಂದಲೆ ಸುಖ ಕಷ್ಟ ಅಂದು ರಡ್ಡಲ ಬೋಡು ಅಪಗ ಮಾತ್ರ ಜೀವನದ ಅರ್ಥ ಗೊತ್ತಾಪಿನಿ ಯಾನು ಮನ್ಪುನ ಒಂಜಿ ನಮ್ಮ ಏರೆಗ್ಲ ಅನ್ಯಾಯ ಮಲ್ಪೆನ ಬಿಡ್ಚಿ ಮಹಾತ್ಯರ್ಲ ಎಡ್ಡೆ ಅವಡೊಂದು ಬಯಕಗ ಅಪಗ ನಮ್ಮ ಪಿರವಡು ಖಂಡಿತ ದುರ್ಗಾ ಮಾತೆ ನಾ ಆಶೀರ್ವಾದ ಉಂಡು ನಮ್ಮ ಮಾತೆರ್ಲ ಎಡ್ಡೆ ಅವಡೊಂದು ಬಯಕಗ ಮಾತೆರ್ಲ ಖುಷಿಡುಪ್ಪೆರೆಂದು ಬಯಕಗ. ಇನಿ ರಡ್ಡ್ ಒಂಜಿ ಸಹನಾ ಮೂರ್ತಿಲು ರಡ್ಡ್ ಎಣ್ಣೆ ಎದುರು ಅರಡ ಪಾತ್ರ ಕತೆ ಮಲ್ತೇನೆ. ಇಂಕ್ ಮಸ್ತ್ ಖುಷಿ ಆಣಮ್ಮ. ನಿಕಲ್ ನಿಕಲ್ನ ಇಲ್ಲಡೆ ಬೈದೆ ಭಾರಿ ಶೊಕ್ಕುದ ಆತಿಥ್ಯ ಕೊರಿಯರ್. ಐತೊಟ್ಟು ಎಂಕಲ್ನ ನಮ್ಮ ಕುಡ್ಲಾಗ ಈ ಕಾರ್ಯಕ್ರಮಕ್ಕೆ ನಿಕಲ್ ಭಾಗವಹಿಸಾರ. ನಿಕಲೆ ಮಾತೆರೆಗ್ಲ ವಂದನೆ, ನಮಸ್ಕಾರ. ಪಿಲಿಕುಲಪ್ಪ ಪಿಲಿಕುಲು ಕಾಮಿಡಿದ ಪಿಲಿಕುಲು ಕಾಪಿ ಕಾಡ್ರ ಬಿತ್ತಲಡು ರಂಗು ಗುಂತೆಡು.